ನಮಸ್ಕಾರ ವೀಕ್ಷಕರೇ, ಬರೊಂದುಲ್ಲೇರು ಕಂಬಳಬೆಟ್ಟುದ ಭಟ್ರನ ಮಗಳ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನ್ ಗೌತಮ್ ಶೆಟ್ಟಿ. ಇತ್ತೆ ಕರಿನ ಕೆಲವೊಂಜಿ ತಿಂಗಳು ದಿಂಚಿ ನಮ್ಮ ಕೋಸ್ಟಲ್ ಬಿಡತಂಡ ನಮ್ಮ ತುಳು ಚಿತ್ರರಂಗದ ಬಗ್ಗೆ ಪನ್ಪುಣಂದಾಂಡ ಕೇಂದ್ರ ಬರೊಂದುಪ್ಪನಂಚಿನ ಒಂಜಿ ಬಾರಿ ಒಂಜಿ ಡಿಫ್ರೆಂಟ್ ಆಯ್ನ ಪುದರೊಂದು ಕಂಬಳಬೆಟ್ಟುದ ಭಟ್ರನ ಮಗಳು ಪನ್ಪುನವು. ಈ ಒಂಜಿ ಸಿನಿಮಾ ಇತ್ತೆ ರಿಲೀಸ್ಗೆ ರೆಡಿ ಆತನು. ಇಂದು ಫೆಬ್ರವರಿ 22 ತಾರೀಕು ದಾನಿ ಇಡೀ ಕರಾವಳಿ ಡುಪ್ಪುನ ಥಿಯೇಟರ್ ಪೂರ ಒಂದು ಮೂವಿ ರಿಲೀಸ್ ಆಯರುಂಡು. ಸೊ ಈ ಒಂಜಿ ಚಿತ್ರದ ಬಗ್ಗೆ ಪನ್ಪುಂದಾಂಡ ಒಂಜಿ ಟೈಟಲ್ ಡೇ ಬಾರಿ ಒಂಜಿ ವಿಭಿನ್ನತೆ ಉಂಡು. ಪಂಡ ದಾದಾದುಪ್ಪು ಒಂಜಿ ಟೈಟಲ್ ಡೇ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು. ದಾದಾದುಪ್ಪು ವಾ ಒಂಜಿ ಸಬ್ಜೆಕ್ಟ್ ದಾದುಪ್ಪು, ಕ್ರೈಮ್ ಆದುಪ್ಪ ತಂದಾಂಡ ಹಾರರ್ ಆದುಪ್ಪ, ಕಾಮಿಡಿ ಆದುಪ್ಪ ದಾದ ಪನ್ಪುಣೆ ಗೊತ್ತಾ ಒಂದು ಉಜ್ಜಿ ಪನ್ಪುನ ಒಂಜಿ ಅಭಿಪ್ರಾಯ ಇತ್ತೆ ಒಂಜಿ ತುಳು ಒಂಜಿ ಸಿನಿಮಾ ಪ್ರೇಮಿಲ್ ಹಿಡ್ದು ಎಂಕ್ಲಿಗೆ ಕೇಂದು ಬರಂದುಪ್ಪು ನಾವು. ಸೊ ಅಂಚಾಂಡ ಚಿತ್ರದ ದಾದ ಉಂಡು, ಚಿತ್ರದ ಕಂಟೆಂಟ್ ದಾದ ಎಂಚ ಬೈದಂಡು ದಾದ ಪೂರ ಉಂಡು ಪನ್ಪುನ ಒಂಜಿ ಪೂರ ಒಂಜಿ ಮಾಹಿತಿನ ನಮ್ಮೊಟ್ಟಿಗೆ ಪಟ್ಟೊಂಡ್ರೆ ಇತ್ತೆ ಈ ಒಂಜಿ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಇಡೀ ಚಿತ್ರತಂಡ ಎಂಕಲ್ ನೊಟ್ಟುಗುಂಡು. ಸೊ ನಮ್ಮ ಅಕಡನಿಕ್ ಏನ್ಗ ದಾದಾಪುರ ಉಂಡು ಚಿತ್ರಡ್ ಎಂಜಿನಪುರ ಉಂಡು ನಮಕ್ ದಾದಾಪುರ ಸ್ಪೆಷಲ್ ಆದ ತಿಕ್ಕೊಂಡು ಪನ್ಪಿ ನಾವು. ಸೊ ಅಕಡನಿತ್ತೆ ನಮ್ಮ ಪಾತೆರ್ಗ ನಮ್ಮೊಟ್ಟು ಕುಪ್ಪನಾರು ಉಳ್ಳೇರು ಚಿತ್ರದ ನಿರ್ದೇಶಕ್ಕೆ ಶರತ್ ಎಸ್ ಪೂಜಾರಿ ಬಗತೋಟ ಸರಿಯಾಗಿ ಸ್ವಾಗತ ಕಾರ್ಯಕ್ರಮಗೂ. ಅಂಚನೆ ಈ ಒಂಜಿ ಬಾರಿ ಮಲ್ಲ ಮಟ್ಟಡು ಬರೋಂದುಪ್ಪುನ ಒಂಜಿ ಚಿತ್ರನ ನಿರ್ಮಾಣ ಮಲ್ತದ್ದು ನಂಗೆ ನಾನೊಂಜಿ ಒಂದು ತುಳು ಚಿತ್ರರಂಗ ಒಂಜಿ ಕೊಡುಗೆಯನ್ನು ಕೊರೊಂದುಪ್ಪುನ ಪ್ರೊಡ್ಯೂಸರ್ ಉಳ್ಳೇರು ರೊನಾಲ್ಡ್ ಮಾರ್ಟಿ ಸರ್ ಸರಿಯಾಗ್ಲ ನಮಸ್ಕಾರ. ಅಂಚನೆ ಓವೇ ಒಂಜಿ ಚಿತ್ರ ಬರ್ಡೊಂದಾಂಡ್ಲ ಆಯ್ತ ಒಂಜಿ ಪ್ರೊಡಕ್ಷನ್ ಪನ್ಪು ನಾವು ಬಾರಿ ಮಲ್ಲ ರೋಲ್ ದೆತ್ತೊಂಡು ಅವು ಬಾರಿ ಮುಖ್ಯ ಆದುಪ್ಪು ನಾವು. ಸೊ ಅಂಚನೆ ನಮ್ಮ ಪ್ರೊಡಕ್ಷನ್ ಮ್ಯಾನೇಜರ್ ಲಯನ್ ಪ್ರಕಾಶ್ ಗಟ್ಟಿ ಸರ್ ಉಳ್ಳೇರು ಯಾರೆಲ್ಲ ವೆಲ್ಕಮ್ ಅಂತಂದಲ್ಲೇ. ಸೊ ಇತ್ತೆ ಒಂಜಿ ಪನ್ಪುಂದಾದ ಪಂಡ ಇತ್ತೆ ಒಂಜಿ ತುಳು ಚಿತ್ರರಂಗ ಬಹುತೇಕ ಮಾತ ಚಿತ್ರರಂಗ ಒಡ್ಲ ಒಂಜಿ ಡೆವಲಪ್ಮೆಂಟ್ ದಾದ ಪಂಡ ಹೊಸ ರೀತಿಯ ಚಿತ್ರ ಮಂತೊಂದು ಉಪ್ಪು ನಾವು ಮಾತ್ರ ಇಟ್ಟು ಸಕ್ಸಸ್ ಆಯ್ನೆಲ್ಲ ನಮ್ಮ ತೂ ಒಂದಿಲ್ಲ. ಸೊ ಇತ್ತೆ ಇಂದುಲ ಒಂಜಿ ಹೊಸ ಬೇರ್ನ ಸಿನಿಮಾ ಪನ್ಪುನಂಚಿನ ಒಂಜಿ ಪಾತೆರಳು ಕೇಂದ್ರ ಬರೋದು ನಾವು. ಸೊ ಏನು ಡೈರೆಕ್ಟರ್ ಸ್ಟಾರ್ಟ್ ಪನ್ಪೆ ದಾದ ಒಂದು ಕಂಬಳಬೆಟ್ಟು ಭಟ್ರನ ಮಗಲ್ ಒಂಜಿ ಟೈಟಲ್ ಎಂಚ ಬರ್ತಂಡು ನೆತ್ತ ಪಿರೋಡುಪ್ಪು ನಾವು ದಾದ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಟೈಟಲ್ ಬಂದ ಒಂಜಿ ಸಿನಿಮಾ ಅಂತ ಬನ್ನಿಬೇಕಾಯ್ತು ಒಂದು ಟೈಟಲ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಸೊ ಎಂಕುಲು ಈ ಟೈಟಲ್ಗೋಸ್ಕರ ಒಂಜಿ ಟೈಟಲ್ ಇಂಚಿನ ಎಪ್ಪೋಡು ಬಂದು ಇಂಚಿನ ಟೈಟಲ್ ಡಿಟಿನತ್ತೆ ಆ್ಯಕ್ಚುಲಿ ಆ ಸ್ಕ್ರಿಪ್ಟ್ ಡಿಮಾಂಡ್ ಮಲ್ತನು. ಸೊ ಆ ಸ್ಕ್ರಿಪ್ಟ್ ಸಿನಿಮಾ ತೂದು ಪಿದೇ ಬಂದ ನಿಕಲು ಮನಸ್ಸಲ್ಲಿ ಇನ್ನೋರು ಕಂಬಳಬೆಟ್ಟು ಭಟ್ರನ ಮಗಲ್ ಒಂದು ಪರ್ಫೆಕ್ಟ್ ಟೈಟಲ್ ಬಂದು ಓಕೆ ಅಂಚ ಪಂಡ ಪಂಡರುತ್ತೆ ಆಲ್ರೆಡಿ ಇಂದು ಕತೆಕ್ಕು ಬೋಡಿತ್ತನ ಟೈಟಲ್ ಪಂಡ ಅಂಜನ ಕತೆಟ್ಟದಾದ ಉಂಡು ಕತೆಟ್ ಅಂದ್ ಕಂಬಳಬೆಟ್ಟು ಭಟ್ರನ ಮಗಲ್ ಬಂಡ ಕಂಬಳಬೆಟ್ಟು ಪನ್ಪಿನ ಒಂಜಿ ಊರು. ಓಕೆ. ಸೊ ಆ ಊರುಡು ಒಂಜಿ ಮಲ್ಲ ಭಟ್ರು ಒಂಜಿ ಆ ಊರಿಗೆ ಒಂಜಿ ಮಲ್ಲ ಜನ ಊರಿಗೆ ಮಲ್ಲ ಜನ ಏನಿರ್ದು ಬೊಕ್ಕ ಅರೆಗೊಂಜಿ ಇಲ್ಲಾಗ ಮಸ್ತನ ಬರ್ಪೇರು ಮಸ್ತನ ಪೋಪೇರು ಅಂಚೆ ಮಸ್ತ ಉಂಡು. ಸೊ ಅಂಚಸ್ರದು ಪನಗ ಇಲ್ಲ 600 ಮಗಲಿಪ್ಪೋರು. ಸೊ ಅಲ್ಲ ಲೈಫ್ ಆಪಿನ ಒಂಜಿ ಘಟನೆ ಆ ಘಟನೆ ಒಡೆ ಮತ ಹೋಗ್ಕೊಂಡು ಈನ ಮತ ಆಪುಂಡು ಆಯ್ತು ಅಲ್ಲೋಲ ಕಲ್ಲೋಲ ಲಾಸ್ಟ್ಗೆ ಏನ್ ಆಪುಂಡು ಸ್ಯಾಡ ಹ್ಯಾಪಿಯ ಅಂಚ ಅಂಚ ಮೋಸ್ಟ್ಲಿ ಇವ್ರು ಪಂಡಿನ ಪೂರ ಇತ್ತು ಆಲ್ರೆಡಿ ರಿಲೀಸ್ ಆಯ್ನ ಟ್ರೈಲರ್ ಡುಪ್ಪನವೆ. ಸೊ ನಮ್ಮ ಪ್ರೊಡ್ಯೂಸರ್ಸ್ ಆಡ ಪಾತ್ರ ತುಂಬು ನಮ್ಮ ಮೂವಿದ ಟ್ರೈಲರ್ ಬರೋದು ಟ್ರೈಲರ್ ತುದು ವರ್ಕ ಈ ಸರ್ತಿ ಮಾತ್ರ ಆ ಕಂಬಳಬೆಟ್ಟದ ಪೂರ್ವ ವಿಷಯ ಪನೋಡು ಒರಿಯರು ಒಂಜಿ ನಮ್ಮನೆ ಪಾತ್ರ ಒಂದಿಲ್ಲೇರು ಓ ಸತ್ಯಂದೇ ಗೊತ್ತಾ ಒಂದಿಜ್ಜಿ ಒಂದು ನಮ್ಮ ಕಮಲೊಟ್ಟು ಮೇರಿ ಎಂಕಲ್ನ ಭಟ್ರು ಮೇರಿ ಎಂಕಲೆ ಮಾತ್ರ ಅತ್ತು ಇಡೀ ಊರಿಗೆ ಒಂಜಿ ದೇವರೆತ್ತಿ ಲೆಕ್ಕ. ಒಂದು ಮಗಲ್ ಗಾಯತ್ರಿ ಮೋಲ್ ಇಲ್ಲು ಪಿದಾಡಿಯೋಲ್ ಪಂದಾಂಡ ಎಂಕುಲ್ ಅಲೆಗೂ ಬಾಡಿ ಗಾರ್ಡ್ಸ್ ಕಮಲೊಟ್ಟುಡು ಎಂಕಲ್ನ ಮಾತ್ರ ಗಮ್ಮತೆ ಬೇದೆ. ಎಂಕಲ್ಲ ಸುಂದರ್ ಮಾಸ್ಟರ್ ಸ್ಟ್ರಿಕ್ಟ್ ಪಂಡ ಮೆರಡ ಕಲ್ಪೋಟು ಭಟ್ರೆಗೆ ಪೊಲಿಟಿಕಲ್ ಪವರ್ಲ ಸ್ಟ್ರಾಂಗ್ ಐತೆ ಪುಂಜೋದೆ ಬುಲ್ಪುನು ಆ ಪೊಂಜನ ಕಣ್ಣ ತೀರ್ಬೋಯ್ರಿ ಆರುಂದರದಾ ದಾದಾಲ್ ಪೆರಾಪುನು ಓಳ್ ಪುಂಜು ಪೊಂಜು ಹೋದಾಂಡ್ ಪೂರ ಎಡ್ಡೆತ್ತಂಡು ಆಂಡ ಆ ಒಂಜಿ ಘಟನೆ ಮಾತ್ರ ಇಡೀ ಕಮಲೊಟ್ಟುನೇ ಅಡಿಮೇಲ್ ಮಲ್ತಂಡು. ಕಂಬಳಬೆಟ್ಟು
ಮಾಸ್ಟರ್ ಮಗಲೇನು ಒಂಜಿ ಕಲ್ವಾಗ ಕೊರ್ಪುನಿಗೆ ಪನ್ಪುನ ಪುತರ್ನ ಕರತಾರ ತಯಾನಿಕಲು అహమత మల్ల విషయ అక్కడ బరోందు లేరు ನಿನ್ನ ಮಗೆ ಸತಿಶಯ ಜಗ್ಗೆ ಕುಡೋರಿ ಮಾತೆಲ್ಲ ಬಿಡ್ತು ಎಸ್ ಸರ್ ನೋಡಿ ಮಾಡಿ ಸರ್ ಒಂಜಿ ಹೊಸತೊಂಜಿ ತುಳು ಚಿತ್ರನ ಒಂಜಿ ನಿರ್ಮಾಣ ಮಲ್ತೊಂದುಲ್ಲಾರ್ ಏನೊಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡುತ್ತೆ ಯಾನು ತುಳು ಪಂಡ ಎಂಗ ತುಳು ದುಂಬುಡು ತಿಂಚಲ್ಲ ಮಸ್ತ್ ಇಷ್ಟ ಎಂಕಲ ಮಾತೃಭಾಷೆ ಕೊಂಕಣಿ ಅಂಡಲ್ಲ ಒಂಜಿ ನಮ್ಮ ಸರೌಂಡಿಂಗ್ ಹಿಡ್ದು ಎಲ್ಲೆಡ್ದು ಇಂಚ ಬುಲೇದು ಬತ್ತಿನ ಭಾಷೆ ತುಳು ತುಳು ಈರೆಕ್ ನಮ್ಮ ಶಾಲೆಡ್ ಕಲ್ಪವುಜೇರು ನಮ್ಮ ತುಳು ಪಂಡ ನಮ್ಮ ಬೆಲೆ ಒಂದು ಮಿತ್ ಬಣ್ಣಗನ ಎಂಕ್ಲೆಕ್ ಫ್ರೆಂಡ್ಸ್ ಕಲ್ಡ್ ಇಂಚ ಪೂರ ಆಟೋಮೆಟಿಕ್ ಆದ್ ತುಳುನಾಡು ಪುಟ್ಟು ನಂಕ್ಲೆಕ್ ಮಾತೇಕ್ಲ ತುಳು ಬರ್ಪುಂಡು ಕೊಂಚ ತುಳು ಭಾಷೆದ ಮಿತ್ ಒಂಜಿ ಎಮ್ಮೆ ಇಪ್ಪುಂಡು ನಮ್ಮ ಐತೆ ಪಿದೆ ಊರು ಓಡೆ ಪೋಂಡಲ್ಲ ಒಂಜಿ ತುಳು ಪಾತ್ರರ್ನಿ ಪಂಡ ಐಕೊಂಜಿ ಮಸ್ತ್ ವಿಲ ಉಂಡು ಅಂಚಾದ್ ದುಂಬುಡ್ದಿಂಚ ಒಂಜಿ ಎಲ್ಲೆ ವಿಶ್ ಇತ್ತುಂಡು ತುಳುತ್ತ ಒಂಜಿ ಪಿಕ್ಚರ್ ಇಜ್ಜಿನ ಒಂಜಿ ಡ್ರಾಮಾ ಇಂಚಿನ ಅಂಡಲ ಒಂಜಿ ಮಲ್ಪೊಡುಂದು ಐಕ್ ಸಪೋರ್ಟ್ ಆದಿಮೇರ ಒಂಜಿ ತಿಕ್ಕಿಯರು ಅಂಚಾದ್ ತುಳು ಪಿಕ್ಚರ್ಗೆ ಒಂಜಿ ಹೊಸ ಪ್ರಯೋಗ ಅಂತ ಎಸ್ ಓಕೆ ಇರ್ನ ಎಕ್ಸ್ಪೀರಿಯನ್ಸ್ ಅನ್ಕೊಂಡು ಸರ್ ಒಂಜಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಅದು ಎಂಚೈತು ಒಂಜಿ ಟೀಮ್ ವರ್ಕ್ ಅತಂಡ ಒಂಜಿ ವರ್ಕ್ದ ಎಕ್ಸ್ಪೀರಿಯನ್ಸ್ ಎಂಚೈತು ನಾನು ಎಂಚ ಆ್ಯಕ್ಚುಲಿ ಈ ಪಿಕ್ಚರ್ದ ಬಗ್ಗೆ ತಿಳುವಳಿಕೆ ಇಜ್ಜಾಂಡು ಓಕೆ ತಬಲ ಆರ್ಟಿಸ್ಟ್ ಮ್ಯೂಸಿಕ್ ಸಾಧಾರಣ ಒಂದು 18 years ಏನು ವರ್ಕ್ ಮಾಡ್ತೀನಿ ಅಂಚದ ಐತ ವಾರೀತಿ ಬೋರ್ಡು ಒಂದು ಪಣ್ಣಿನಾರು ಎನ್ನ ದೋಸ್ತಿ ಶರತ್ತೇರು ಪಂಡ ಐಕ್ ವ್ಯವಸ್ಥೆ ಎಂಚಿನ ಮಾತಾವೋಡು ಯಾನ್ ಮಂತ್ ಕೊರ್ಪೆ ಪಂಡ ಒಂಜಿ ಧೈರ್ಯ ಇತ್ತು ದಾಯ ಪಂಡ ಇಂಕ ಮಾತಿರನಲ್ಲ ಒಂಜಿ ಒಡನಾಟ ಮಾತಿರಲ್ಲ ಉಂಡು ಪರಿಚಯ ಉಂಡು ಎಡ್ಡೆ ಪರಿಚಯ ಎತ್ತಿನಕ್ಲೆಡ್ ಬಾರಿ ಹೆಲ್ಪ್ ಆತನು ಅವೇ ರೀತಿ ಆ ಧೈರ್ಯೋಡಿ ಅನ್ನ ಅರಡ ಈ ಒಂಜಿ ಕೆಲಸಗೂ ಬರ್ರೆ ಇಂಕ್ ಆ ನಿಮ್ದ ತಿಕ್ಕಂಡು ಇಜಿನಿ ಪ್ರೋತ್ಸಾಹ ತಿಕ್ಕಂಡು ಮನ್ಪೆರ್ಲಾಂಡ್ ಓಕೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ತಿಕ್ಕಂಡು ಅಂದು ಹೊಸ ಎಕ್ಸ್ಪೀರಿಯನ್ಸ್ ಎಸ್ ಸರ್ ಡೈರೆಕ್ಟ್ ಸರ್ ಈರು ಒಂಜಿ ಪನ್ಪುಂಡು ನಡೀತೆ ಸ್ಟೋರಿ ಪಂಡಾರು ಇಂಚ ಬೋಡಿತ್ತನು ಇಂಚ ಬತ್ತನ ಈಗ ಒಂಜಿ ಟೈಟ್ಲ್ ಇಂಚ ಗೆತ್ತೊಂಡ ಟೈಟ್ಲ್ ಒಂದು ಕತೆಗೆ ಬೋಡಿತ್ತನ ಟೈಟ್ಲ್ ಪನ್ಪಿ ನಾವು ಆ್ಯಕ್ಚುಲಿ ಕಥೆನ ಇರೊಂಜಿ ಸೆಲೆಕ್ಟ್ ಮಂತಿ ನಾವು ಪಂಡ ಐತ ಪಿರೌಡ್ ಉಪ್ಪುನದ ಅದಾಂಡ ಒಂಜಿ ಸ್ಪೆಷಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆವಡ್ತಂಡ ಒಯ್ತಾಂಡ್ಲ ಇನ್ಸ್ಪೈರ್ ಆದ್ ಅಂಚದ ಅದಾಂಡ್ಲ ಉಂಡ ಇಂಜಿ ಸ್ಟೋರಿದ ಬಗ್ಗೆ ಹೇಳೋದು ತುಲೆ ನಮ್ಮ ತುಳು ಸಿನಿಮಾ ಮಲ್ಪನಾಗ ತುಳು ಸಿನಿಮಾ ತೂಪಿ ನಮ್ಮ ತುಳುನಾಡದ ಜನಕ್ಕೂ ಅವೇ ಒಂಜಿ ಕನ್ನಡ ಸಿನಿಮಾ ಮಲ್ಪೋರ್ಡ ಎಂಟೈರ್ ಪ್ಯಾನ್ ಕರ್ನಾಟಕ ಬೋಗುಂಡು ಅವೇ ಇರೊಂಜಿ ಬೇತೆ ಭಾಷೆ ಬಾಲಿವುಡ್ ಮತ್ತು ಮಲ್ಪನಾಗ ಇಡೀ ಎಂಟೈರ್ ಇಂಡಿಯಾದ ನಮ್ಮ ಒಂಜಿ ಟ್ರೆಡಿಷನಲ್ ಕಲ್ಚರ್ ಪೂರ ತೂಪ ಅಂತ ಸೊ ಇದು ನಮಗೆ ತುಳುನಾಡದಾಗಲೇ ಒಂಜಿ ಫಿಲ್ಮ್ ಕೊರೊಡಂದಾಂಡ ನಮ್ಮ ತುಳುತ ಜನಕ್ಲೆಗ್ ವಾಟ್ ಟೈಪ್ದು ಒಂಜಿ ಸಿನಿಮಾ ಇಷ್ಟ ಆವು ಒಂದು ಪನ್ಪಿನ ಒಂಜಿ ನಮ್ಮ ಒಂಜಿ ಅರ್ಥ ಮಲ್ತೊಂಡು ನಮ್ಮ ಅದೇ ನಮ್ಮ ಊರ್ದಾಗಲೆಗ ಒಂದೇ ಇಷ್ಟ ಆಪುಂಡು ಇತ್ತೆ ಇವನ್ ಕಾಮಿಡಿ ಪೂರ ತುಳುಪ ನಮ್ಮ ಆ ಕಾಮಿಡಿ ಪಿದಾಯ್ತು ಪೂರ್ಣ ಅಗಲೇ ತೆಲ್ಪುಜೇರು ಊರ್ದಾಗಲು ಮಾತ್ರ ತೆಲ್ಪುಜೇರು ಸೊ ಊರ್ದಾಗಲೇ ಒಂದು ಸಪ್ರೇಟ್ ಆಯ್ನ ಅಂಚಿನ ಒಂಜಿ ಒಂಜಿ ಟೇಸ್ಟ್ ಇಪ್ಪುಂಡು ಅಥವಾ ನಮ್ಮ ಕಲ್ಚರ್ ಅಂತ ಜಪಾಂಡ ಮಾತ್ರ ಆಗಲೇ ಖುಷಿ ಆಪುಂಡು ಸೊ ಅಂಚಸೋದುಪ್ಪನಾಗ ಇಂಕಲ್ ಒಂಜಿ ಕತೆ ಒಂಜಿ ಚಾಯ್ಸ್ ಪಲ್ಪನಾಗ ನಮ್ಮ ಊರ್ದಾಗಲೇ ಖುಷಿ ಆಪಿಲ್ಲ ಸೊ ಊರ್ದಾಗಲೇ ಟಚ್ ಆಪಿನ ಅಂದ ಅವ್ನ ಎಂಕನ ಲೈಫ್ ನಡೆದ ಅಂಚ ಆ ಫಿಲ್ಮ್ ತೂನಾಗ ಪನ್ಪೇರ ಒಂದು ಏನ ಲೈಫ್ ನಡೆದು ನೀಸಂದ ಪನ ಒಂದು ಒಂಜೇ ಕತೆ ಅತ್ತು ಕಂಬಳಬೆಟ್ಟು ಭಟ್ರನ ಮಗಲ್ ಬಣ್ಣ ಭಟ್ರ ಮಗಲ್ ಮಾತ್ರ ಇಪ್ಪನತ್ತು ನೆಟ್ಟು 3 ಜನ ನಾಯಕನ ಕುಲಲ್ಲಿ ಸೊ ನೆಟ್ಟು ಕೂಡ ಬೇತೆ ರೂಟ್ಸ್ ಮತ್ತೊಂಡು ಅಂಚ ಅಂಚ ಪೂರ ಗುಟ್ಟು ಬಿಡ್ದು ಕೊರೊಂದಿಜ್ಜೇರಿ ಅಂಚ ಪ್ರೊಡ್ಯೂಸರ್ ಈರ್ಡ ಕೇಳೋಣ ನಡೀತೆ ಕಾಮನ್ ಅದು ಮಾತೆಲ್ಲ ಸ್ಟೋರಿ ಪೂರ ರೆಡಿ ಮಂತೊಂದು ಉಪ್ಪೇರ ಅಂಡ್ ಹೆಚ್ಚಿನ ಕ್ಲೇಗ್ ಆ ಒಂದು ಪುನಃ ಮಸ್ತ್ ಸಮಸ್ಯೆ ಪಂಡ ಪ್ರೊಡ್ಯೂಸರ್ ನಕ್ಲಿ ತಿಕ್ಕುಜೇರ ದಾಯಪಂಡ ನಮ್ಮತ್ತೆ ಇಂಡಸ್ಟ್ರಿ ನಾ ಹೆಚ್ಚಿನ ಕ್ಲೇ ಒಂಜಿ ಆನ್ ರೆಕಾರ್ಡ್ ಅಥವಾ ಆಫ್ ದಿ ರೆಕಾರ್ಡ್ ಕೇರೊಂದು ಬರೊಂದು ಉಪ್ಪು ನಂಚಿ ನಾವು ಇತ್ತೆ ಮೇರೆ ಬತ್ತಿರೇನು ಪ್ರಚಾನಾಗ ಎಂಚ ಆಂಡಿರೆಗ್ ಒಂಜಿ ಸ್ಟೋರಿ ಪೂರ ಕೇರ್ನಾಗ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚ
ಸ್ಟಾರ್ಟಿಂಗ್ ಬೇರೆ ಬರ್ತದೆ ಅಂತೆ ಸ್ಕ್ರಿಪ್ಟ್ ಪೂರ ಪಣ್ಣಾಗ ಹಿಂಗೆ ಒಂಜಿ ಬಾರಿ ಖುಷಿ ಅಂತ ಬೊಕ್ಕ ಆರ್ಡ ಇಂತ ನಾವು ಒಂಜಿ ಕಾನ್ಫಿಡೆನ್ಸ್ ಬಂದು ಬೇರತಿ ಅವು ತೂನಾಗ ಹಿಂಗ ಅಂಡ್ ನೆಟ್ ಒಂಚೂರು ಅಂಚ ಪಿಕ್ಚರ್ ಮಸ್ತ್ ಜನ ಬರ್ಪೇರು ಇನ್ನು ಮಲ್ ಪತ್ತೊಂದು ಅಂಡ ಒಂಜಿ ರೆಗ್ಯುಲರ್ ಸ್ಟೋರಿಕ್ಲ ಒಂಜಿ ಇನ್ನೂ ಒಂಜಿ ಡಿಫ್ರೆಂಟ್ ಆಯ್ನ ಸ್ಟೋರಿ ಇಂದು ಈತ್ನೆಟ್ಟ ತುಳು ಇಂಡಸ್ಟ್ರಿ ಅವಂದಿನಂಚಿನ ಒಂಜಿ ಸಬ್ಜೆಕ್ಟ್ ಉಂಡು ಅಂಚೆ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ಯಂಗ್ ಜವನಿರ್ ಅಂಚ ಹೊಸ ಜನಕ್ಕೂ ಎಡ್ಡೆ ಹೊಸ ಹೊಸ ಐಡಿಯಾ ಉಪ್ಪುಂಡು ಅಂಚ ಅದು ಎಂಕ ಮಸ್ತ್ ಇಷ್ಟ ಅಂಚ ಬೇರೆಗ್ ಸಪೋರ್ಟ್ ಆದ ಒಂಜಿ ಚಲೋ ತುಳು ಪಿಕ್ಚರ್ಗೆ ತುಳು ನಮ್ಮ ಮನೆಗೆ ಮಾತೃಭಾಷೆಗೆ ಹೆಂಚಿನ ಮಲ್ಪಡು ಪಂಡದು ಇನ್ನು ಮಲ್ತು ಎಸ್ ಸರ್ ನಾನಂತ ಪಾತ್ಯಾರ ನಾನಂತ ಒಂದು ಇನ್ಫಾರ್ಮೇಷನ್ ದೆತ್ತನು ಆ್ಯಂಡ್ ಆಯ್ತು ಮುಂಜಾನೆ ಬ್ರೇಕ್ ದೆತ್ತನು ನಂಗೆ ಎಸ್ ವೀಕ್ಷಕರೇ ಬರೊಂದು ಲೇರು ಕಂಬಳಬೆಟ್ಟುದ ಭಟ್ರನ ಮಗಲು ಕಾರ್ಯಕ್ರಮ ಒಂಜಿ ವಿರಾಮ ಬೊಕ್ಕ ಫಿರ ಬರ್ಪೆ ಬರೊಂದು ಲೇರು ಕಂಬಳಬೆಟ್ಟುದ ಭಟ್ರನ ಮಗಲು ವಿಶೇಷ ಕಾರ್ಯಕ್ರಮಕ್ಕೆ ಫಿರೋರ ಮಾತಾಡಲು ನಮ್ಮ ಕಡೆ ಎತ್ಕೊಂಡೊಂದಿಲ್ಲ ಎಸ್ ನಮ್ಮ ಇಡೀ ಚಿತ್ರತಂಡದೊಟ್ಟಿಗೆ ಪಾತ್ರ ಹೊಂದಿತ್ತ ಚಿತ್ರದ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರೊಂದಿತ್ತೀರಿ ಎಸ್ ಡೈರೆಕ್ಟ್ರೆ ಕೇಳೋಣ ಒಂದು ಮೂವಿ ಆಲ್ರೆಡಿ ಇತ್ತೆ ಆತಂದು ಅದು ಇತ್ತೆ 22 ತಾರೀಕಿಗೆ ರಿಲೀಸ್ ಆವೊಂದು ನಾವು ಸೊ ಈ ಒಂಜಿ ಪಿಕ್ಚರ್ ಅಡಿ ದಾದ ಪಂಡ್ರೆ ಬಿದಾಡ್ದಾರ ಮನ್ಪಿ ನಾವು ಪಂಡ ಒಂಜಿ ಮೆಸೇಜ್ ಆವಡು ಅತಂದಾಂಡ ಒಂಜಿ ಆಲ್ರೆಡಿ ನಮಕ್ ತೂಯಿನಾಗ ಭಟ್ರನ ಮಗಲ್ ಟೈಟಲ್ ಡೇ ಉಂಟು ಒಂದೊಂಜಿ ನಾಯಕಿ ಪ್ರಧಾನ ತನ್ನ ಮಹಿಳಾ ಪ್ರಧಾನ ಆಯ್ನ ಚಿತ್ರ ಅದು ಉಪ್ಪುನ್ ಸೊ ಈ ಆಂಗಲ್ ತೂನಾಗ ದಾದ ತಿಕ್ಕುಣು ಒಂಜಿ ಸಿಂಪಲ್ ವರ್ಡೆಡ್ ಬನ್ಪಿನ ಬಂಡ ಕಂಬಳಬೆಟ್ಟು ಭಟ್ಟನ ಮಗಲ್ ಒಂಜಿ ಸಿನಿಮಾ ಅತ್ತ ಒಂಜಿ ನಮ್ಮ ಊರ್ದಂದತ್ ಟೋಟಲಿ ಒಂಜಿ ಪೊಂಡುಲೆಗ್ ಒಂಜಿ ಕೊರ್ಪಿನ ಗೌರವ ಅಂತ ನೋಡಿ ಸೊ ಅಂಚ ಏನ್ ಪನ್ಪೆ ದಾಯಕನ್ ಪನ್ನ ಸಿನಿಮಾ ತೂದು ಪಿದೆ ಬನ್ನಾಗ ಜನಕ್ಕೆಲ್ಲ ಮನಸ್ಸಿಡು ಒಂಜಿ ಬರ್ಪುಂಡು ಎಸ್ ಪೊಂಡು ಪನ್ಪಿನ ಒಂಜಿ ಇಂಪಾರ್ಟೆಂಟ್ ಬಂದು ಬೊಕ್ಕ ನಮ್ಮ ಈ ಸಮಾಜದ ಆಪಿನ ಕೆಲ ಒಂಜಿ ಮಾತ ಇನ್ಸಿಡೆನ್ಸ್ ನಮ್ಮ ತೂಪ ಕೇನುವ ನ್ಯೂಸ್ ಫೀಡ್ ಬರ್ಪುಂಡು ಐಡ್ನೆಟ್ ಬರ್ಪುಂಡು ಸೊ ಒಂಜಿ ಸಂದೇಶ ಉಂಡು ಒಂಜಿ ಫ್ಯಾಮಿಲಿ ಪೊರ್ಲುಡೆ ಬೋದು ತೂದು ಪಿದೈ ಬನ್ನಾಗ ಅಂದು ಒಂಜಿ ಐಟ ಮೆಸೇಜ್ ಎಲ್ಲ ಉಂಡೈಟ್ ಸೊ ಫ್ಯಾಮಿಲಿ ಪೊದ್ದು ತೂಪಿನಂಚಿನ ಸಿನಿಮಾ ಸ್ಪೆಷಲಿ ಫಾರ್ ಲೇಡೀಸ್ ಪನ್ನಾಗ ಇದು ಮಟ್ಟ ಪನ್ನಾಗ ಕೆಲವು ಸಿನಿಮಾಡು ಪನ್ನಾಗ ಜಾಸ್ತಿ ಮಾಸ್ ಇಪ್ಪುಂಡು ಅಥವಾ ರೌಡಿಸಮ್ ಫೀಲ್ಡ್ ಪನ್ನ ಲೇಡೀಸ್ಗೆ ಜಾಸ್ತಿ ಇಷ್ಟ ಆಗ್ತದೆ ಬಟ್ ಈ ಸಿನಿಮಾ ಎಂಚಂದ್ ಬಂಡ ಪ್ರತಿಯೊಂದು ನಮ್ಮ ತುಳುನಾಡದ ಲೇಡೀಸ್ ಪೊರ್ಜೀವನಗಳಿಗೆ ವಿತ್ ಫ್ಯಾಮಿಲಿ ಬತ್ತು ತೂದು ಕುಲ್ದು ವಿತ್ ಫ್ಯಾಮಿಲಿ ಎಂಜಾಯ್ ಮಾಡ್ಕೊಳ್ಳಿ ವಿದೌಟ್ ಎನಿ ದಾಲ ಒಂಜಿ ಮುಜುಗರದ ಅಂತೆ ಸ್ಪೆಷಲಿ ಓಕೆ ಡಬಲ್ ಮೀನಿಂಗ್ ಡೈಲಾಗ್ಸ್ ಅಂಚಿನ ಬರದಾಲ ಒಂದೊಂದು ಪ್ಯೂರ್ ವೆಜ್ ಫಿಲ್ಮ್ ಎಸ್ ಸರ್ ನಾನು ಪ್ರೊಡಕ್ಷನ್ ಮ್ಯಾನೇಜರ್ ಅಡಿಕೆ ನೋಡು ಟೈಟಲ್ದ ಬಗ್ಗೆ ಪನ್ಪುಂಡ ಕಂಬಳಬೆಟ್ಟುದ ಭಟ್ರನ ಮೆಗಳು ಒಂಜಿ ಕಂಬಳ ಪನ್ಪುನ ವರ್ಡ್ ಅಲ್ಪಲ ಉಂಡು ನಮ್ಮ ಕರಾವಳಿದ ಒಂಜಿ ಜಾನಪದ ಕ್ರೀಡೆ ಐಟಲ ಉಂಡು ಸೊ ಐಕ್ಲ ನೆಕ್ಲ ದಾದಾಂಡ ಸಂಬಂಧ ಉಂಡ ದಾದಾಂಡ ಸಿಂಕ್ ಆಪುಂಡ ಖಂಡಿತ ಕಂಬಳ ಒಂದು ಟೈಮ್ ಒಂತುದು ಪೋಪುನ ಚಿತ್ರ ಪೂರ್ತಿ ಇತ್ತದು ಅಂದ್ ಆ ಟೈಮ್ ಅಂಚಿನ ಒಂದು ಸಂದರ್ಭಡು ಆ ಸಂದರ್ಭಗೂ ಈ ನಮ್ಮ ಪಿಕ್ಚರ್ಡ್ಲ ಅಂಚೆನೆ ಒಂದು ಎಡ್ಡೆ ಮೆಸೇಜ್ ಉಂಡು ಕಂಬಳ ಬೋಡು ಅವು ನಮ್ಮ ತುಳುನಾಡದ ಒಂಜಿ ಕ್ರೀಡೆ ನಮ್ಮ ಒರಿಪಾವಡು ಪನ್ಪಂಚ ಒಂದು ಎಡ್ಡೆ ಮೆಸೇಜ್ ಎಂಕ್ಲ ಕೊರೊಂದಿಲ್ಲ ಕಂಬಳದ ದೃಶ್ಯತ್ ಆ ಒಂದು ಮೆಸೇಜ್ ಎಂಕ್ಲ ಎಡ್ಡೆ ಕೊರೊಂದಿಲ್ಲ ಓಕೆ ಕಂಬಳನ ಒರಿಪಾವಡು ಒರಿಯೋಡು ಪನ್ಪಂಚಿನ ಒಂಜಿ ಎಡ್ಡೆ ಮೆಸೇಜ್ ಕೊರೊಂದಿಲ್ಲ ಓಕೆ ಪ್ರೊಡ್ಯೂಸರ್ಸ್ ಆಗುತ್ತೆ ಇರು ಆ್ಯಕ್ಚುಲಿ ಒಂಜಿ ಬಿಸ್ನೆಸ್ ಮ್ಯಾನ್ಲ ಅಂದು ಬಿಸ್ನೆಸ್ ಬಿಸಿ ಉಪ್ಪಾರ್ ಒನ ಊರುಗ್ಲ ಬರೋದು ಉಪ್ಪಾರ ದುಬೈಡ್ದು ಕುಡ್ಲ ಬರೋದು ಉಪ್ಪಾರ ಪಂಡ ಶೂಟಿಂಗ್ ದ ಟೈಮ್ ಪೂರ ಸ್ಪಾಟ್ಗೆ ಪೋಂದಿತ್ತಾರ ಎಂಜ ತಗೊಂದಿತ್ತಾರ ಎಂಚ ಒಂದಿತ್ತಂದ್ರೆ ಪೂರ ಶೂಟಿಂಗ್ ಮಲ್ಪುನಾಗ ಯಾನ ಇಡೆಕ್ ಪೋಂದಿತ್ತೆ ಬೊಕ್ಕ ಇಮ್ಮೇಲೆ ಎಂಕ್ಲ ಪ್ರಕಾಶ್ ಎಡ್ಡೆ ಸಪೋರ್ಟ್ ಮಲ್ತಿದೆ ಮೊಕಲ್ ಮಾತೆರ್ಲ ಒಂಜಿ ಗ್ರೂಪ್ ಅದು ಒಂಜಿ ಕಂಪ್ಲೀಟ್ ಒಂಜಿ ಟೀಮ್ ವರ್ಕ್ ಮಲ್ತಿದೆ ಯಾನ ಇಂಚ ತಿಂಗೊಲಕ್ಕಿಂಚ ಒಂಜಿ 2 ಸರ್ತಿ ಬಣ್ಣಗ ಯಾನ ಪೋದು ಅಕ್ಲೆಕ್ ಓಲ್ ಶೂಟಿಂಗ್ ಆನಲ್ಲ ಯಾನ್ ಪೋದು ತಿಕ್ಕೊಂದಿತ್ತೆ ಬ್ಯಾಂಗ್ಳೂರ್ಗೆ ಪೋದಿತ್ತೆ ಅಂಚನೆ ಮೂಲ ಕುಡ್ಲಾಡ ಅಂಚನೆ ಮಸ್ತ್ ತಿಕ್ಕಿಪೋತೆ ನಮ್ಮ ಮೂವಿಡುಪ್ಪುನ ಒಂಜಿ ಆಕ್ಟರ್ ನಕ್ಲನ ತಂದ ಕಲಾವಿದರ್ನ ಬಗ್ಗೆ ಪನ್ಪುಂಡ ಏರ್ ಪರ ಉಳ್ಳೇರು ದಾದ ಪರ ಉಂಡು ಕಲಾವಿದರ್ನ ಬಗ್ಗೆ ಪನ್ಪಿನಂಡ ನಮ್ಮ ಮಲ್ಲ ಕಲಾವಿದರು ಉಳ್ಳೇರು ಎಲ್ಲೆ ಕಲಾವಿದರು ಬರೋಲ್ಲೇರು ವಿಶೇಷವಾದ ಯಾನ ಸುರುಕು ನಮ್ಮ ಹೊಸ ಕಲಾವಿದರ್ನ ಬಗ್ಗೆ ಪನ್ಪೆ ದಯಗನ್ ಪಂಡ ಎಂಗ್ಲೊಂಜಿ ಸಾಧಾರಣ ಒಂಜಿ ಆಜಿ ತಿಂಗಳೊಂಜಿ ಸ್ಟಾರ್ಟಿಂಗ್ ಪ್ರೀ ಪ್ರೊಡಕ್ಷನ್ ಆಜಿ ತಿಂಗಳು ಮುಟ್ಟ ಒಂಜಿ ಆಡಿಷನ್ ಮಲ್ತೊಂದಿತ್ತ ಪನ್ನ ಒಂಜಿ ಪರ್ಫೆಕ್ಟ್ ಒಂಜಿ ಕತೆಗೆ ಬೋಡು ತಿನ್ನಗುಲ್ ಬೋಡು ಬಂದು ಓಕೆ
ಅಂಚ ಎಂಕುಲು ಸರ್ಚ್ ಮಲ್ತೊಂದು ಇಪ್ಪನಾಗ ನಮ್ಮ ತುಳುನಾಡ್ಡೆ ನಿಜವಾದ ಮಸ್ತ್ ಪ್ರತಿಭೆ ಉಳ್ಳೇರು ಮಸ್ತ್ ಉಳ್ಳೇರು. ಸೊ ಅಂಚ ಇತ್ತಿನೆಟ್ಟು ಒಂಜಿ ಟಾಪ್ ಎಂಡ್ ಎಂಕುಲು ಒಂಜಿ ಚಾಯ್ಸ್ ಮಲ್ತದ. ಸೊ ಅಕ್ಲು ಎಡ್ಡೆ ಮಲ್ಪೇರು ಬಂದು ಫೈನಲಿ ಪಿಕ್ಚರ್ ಐನೆಟ್ ಬೊಕ್ಕಂಚ ತೂನ ಗೊತ್ತಾಂಡ ಅಂದು ಎಂಕಲ್ನ ಚಾಯ್ಸ್ ಕರೆಕ್ಟ್ ಇತ್ತು. ಒಂದೊಂಜಿ ಮಸ್ತ್ ಖುಷಿತ ವಿಚಾರ ಎಂಕಲೆ ಮಾತಾಡಿಲ್ಲ. ಎರಡನೇದಾದ ನಮ್ಮ ತುಳುನಾಡದ ಮಲಮಲ್ಲ ಪ್ರತಿ ಅಕಲ ಬಗ್ಗೆ ನಾವು ಪನೋಡು ಬಂದಿಜ್ಜಿ ಅರವಿಂದ್ ಬೋಳರ್ ಸರ್ ಉಳ್ಳೇರು, ಭೋಜರಾಜ್ ವಾಮಂಜೂರು ಸರ್ ಉಳ್ಳೇರು. ಒಂಜಿ ಅದ್ಭುತವಾಯಿನಂಚಿನ ಆರೆಗೆ ಒಂಜಿ ಪಾತ್ರ ಒಂಜಿ ಎಲ್ಲಿಯ ಪಾತ್ರ ಅಂಡ ಆರ್ನ ಎಂಟ್ರಿ ಅವು ಒಂಜಿ ಪೂರ ಮಸ್ತ್ ಲಾಯ್ಕೊಂಡು. ಈವನ್ ಸತೀಶ್ ಬಂದಲೆ ಆರ್ಲ ಉಳ್ಳೇರು. ಅಂಚನೆ ರಮೇಶ್ ರೈ ಕುಕ್ಕೊಳ್ಳಿ ನಮ್ಮ ತುಳು ರಂಗಭೂಮಿದ ಕಲಾವಿದರು ಮೇನ್ ಅದುಲ್ಲೇರು. ಶಿವಪ್ರಕಾಶ್ ಪೂಂಜ ಬೊಕ್ಕ ಅಂಚೆ ಚಿದಾನಂದ ಅದ್ಯಪಾಡಿ ಅಂಚ ಮಲಮಲ್ಲ ಈ ರಂಗಭೂಮಿದ ಮಲಮಲ್ಲ ಕಲಾವಿದರು ಉಳ್ಳೇರು. ಹೊಸ ಕಲಾವಿದರನ್ನ ಒಂಜಿ ಕೂಡಾಟಿಕೆ ಟೋಟಲಿ ಒಂದೊಂಜಿ ಔಟ್ಪುಟ್ ತೂನಾಗ ಪೂರಕಲು ಒಂಜಿ ಮಲ್ಲ ಕಲಾವಿದರ ಲೆಕ್ಕನೆ ತೋಜಿದ್ದಾರೆ. ಓಕೆ ಪಂಡ ಒಂಜಿ ಮಾತಾಡಿನ ಹೆಚ್ಚಾದ ಮೋಸ್ಟ್ ಇಂಪಾರ್ಟೆಂಟ್ಲಿ ಏನಿಕ್ಲು ಹೊಸ ಬೇರೆಗೆ ಒಂಜಿ ಅವಕಾಶ ಕೊರದು ಅಕ್ಲೇನ ಒಂಜಿ ಕನ್ನೆಲ್ಲ ಟ್ರೈ ಮಂತೊಂದುಲ್ಲ ಪಂಡ ಒಂಜಿ ಮೂವಿದ ಪನ್ಪೊಂಡ ಪ್ರತಿ ಒಂಜಿ ಮೂವಿದ ಅಕ್ಲ ಒಂಜಿ ಟ್ರೈಲರ್ ರಿಲೀಸ್ ಉಪ್ಪು, ಟೀಸರ್ ರಿಲೀಸ್ ಉಪ್ಪು, ಅದ್ನ ಸಾಂಗ್ಸ್ ರಿಲೀಸ್ ಉಪ್ಪು, ಪ್ರತಿ ಒಂಜಿ ಎಲ್ಲ ಬಾರಿ ಒಂಜಿ ಡಿಫ್ರೆಂಟ್ ಆದ ಮನ್ಪೊಡುಂದೇ ಪ್ರತಿ ಒರ್ಲ ಟ್ರೈ ಮನ್ಪುನ ಅಕ್ಲು. ಕಂಬಳಬೆಟ್ಟು ಭಟ್ರನ ಮಗಲ್ ಟೀಮುಲ ಅಂಚನೆ ಮಂತದುಪ್ಪು ನಾವು ನಮ್ಮ ಒಂದು ಸಾಂಗ್ಸ್ ರಿಲೀಸಿಂಗ್ ಫಂಕ್ಷನ್ ಅದು ಪದ್ನಂಡ ಮರಣಿ ಮಂತಿನಂಚಿನ ಟ್ರೈಲರ್ ರಿಲೀಸ್ ಫಂಕ್ಷನ್ ಅದುಪ್ಪು ನೆತ್ತ ಪಿರ ಉಡುಪ್ಪುನ ಒಂಜಿಂದ ದಾದ ಪಂಡ ಡಿಫ್ರೆಂಟ್ ಆದ ಒಂಜಿ ವಿಶೇಷ ಜೋಕುಲ್ ನೊಟ್ಟುಗು ನಡುಟು ಪೋದನಿಕ್ಲು ಮಲ್ದಾರು ನೆತ್ತ ಪಿರ ದಾದ ಪನ್ನೆ ಸರ್ ತುಲೆ ಮಾತೆಲ್ಲ ಒಂಜಿ ಆಡಿಯೋ ರಿಲೀಸ್ ಮಲ್ಪನ ಒಂಜಿ ಬೇತೆನೆ ಕಾರ್ಯಕ್ರಮ ಉಪ್ಪುಂಡು ಅಂಡ ಎಂಕ್ಲು ಒಂಜಿ ಈ ಪಿಕ್ಚರ್ದ ಬಿಗಿನಿಂಗ್ ಹಿಡ್ದು ಎಂಕ್ಲು ಎಂಚಿನ ಮಲ್ತಿಂಡಲ ಒಂಜಿ ಡಿಫ್ರೆಂಟ್ ಆದ ಮಲ್ತೊಂದುಲ್ಲ. ಇದು ತೂದಿಪ್ಪಾರ ಎಂಕ್ಲು ಆಡಿಯೋ ಲಾಂಚ್ ಮಲ್ತಿನ ಅವಡು ಎಲ್ಲ ಮುರಾನಿ ಇಂದು ಟ್ರೈಲರ್ ರಿಲೀಸ್ ಮಲ್ತಿನ ಡಿಫ್ರೆಂಟ್ ಮಲ್ತೊಂದುಲ್ಲ. ಅಪಂಡ ಎಂಕ್ಲು ಒಂಜಿ ಸ್ಟಾರ್ಟಿಂಗ್ ಇಡೆ ಎಂಕ್ಲು ಪಂಡಿತ ಇನ್ನೊಂಜಿ ಡಿಫ್ರೆಂಟ್ ಟೈಪ್ ಒಂಜಿ ಪಿಕ್ಚರ್ ಕೊರೊಂದುಲ್ಲ. ಅಂಚದ ಎಂಕ್ಲು ಇಂಚಿನ ಮಲ್ತಿಂಡಲ ಒಂಜಿ ಡಿಫ್ರೆಂಟ್ ಟೈಪ್ ಅಂಚ ಅದು ಒಂದೇ ಚೇಂಜಸ್ ಮಲ್ತೊಂದುಲ್ಲ. ಸೋಷಿಯಲ್ ಒಂಚೂರು ಹೆಲ್ಪ್ ಒಂಜಿ ಸೋಷಿಯಲ್ ನಮ್ಮ ಒಂಜಿ ಇಂದು ಹೆಲ್ಪ್ ಮಲ್ತೊಂದುಲ್ಲ. ಎಂತ ಎಂಕುಲು ಖರ್ಚು ಮಲ್ಪುವ ಒಂಜಿ ಪ್ರೋಗ್ರಾಮ್ ಮಾಡಿ ಎಂತ ಎಂಕುಲು ಖರ್ಚು ಮಲ್ಪುವ ಆ ಖರ್ಚು ಒಂಜಿ ರೈಟ್ ಸಾದಿಗೆ ಬೋರ್ಡ್ ಬಂದಾತೆ ಎಡ್ಡೆ ರೀತಿ ನಮ್ಮ ಒಂಜಿ ವಿಜೃಂಭಣೆ ಅದು ಒಂದೇ ಮಸ್ತ್ ಜನ ಸೆಲೆಬ್ರಿಟಿ ಲೆತ್ತದ ಒಂಜಿ ಕಾಸನ್ನು ಮಸ್ತ್ ವೇಸ್ಟ್ ಮಲ್ಪನೆ ಅವೇ ಕಾಸನ್ನು ಒಂಜಿ ಪಾಪ ದಕ್ಲೆಕ್ ಒಂಜಿ ನೀಡಿ ಹೂವಾರ್ ಅಗತ್ಯ ಉಂಡು ಅಂಚಾದ ಎಂಕುಲು ಮಲ್ತೊಂದುಲ್ಲ. ಐಡ್ಗೊಂಜಿ ನಮ್ಮ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಮೆಸೇಜ್ ಲ ಬೋಪುಂಟು ಖಂಡಿತ ಖಂಡಿತ ಅಂಚ ಎಲ್ಲ ಮಾತ ಪಿಕ್ಚರ್ದಾಗಲು ಇಂಚನೆ ಮಲ್ತೆರಡ ಬೊಕ್ಕಲ ಮಸ್ತ್ ಎಡ್ಡೆ ಅಂತ ಒಂಜಿ ಇಂದೆ ನಮ್ಮ ದಯಪನ ತುಳುನಾಡು ಮಸ್ತ್ ಫಿಲ್ಮ್ ಬರೋದು ಮಾತ ಫಿಲ್ಮ್ದಾಗಲು ಇಂಚನೆ ಮಲ್ತೆರಡ ಒಂಜಿ ರಿಯಲಿ ಗುಡ್ ಕಾಸ್ ವಿಭಿನ್ನ ಪ್ರಯತ್ನ ಅದು ಎಡ್ಡೆ ವಿಭಿನ್ನ ಪ್ರಯತ್ನ ಇವ್ರನ್ನ ಎಕ್ಸ್ಪೀರಿಯನ್ಸ್ ಎಂಚಾತನ ಸರ್ ಒಂಜಿ ಮೂವಿದೊಟ್ಟು ವರ್ಕ್ ಮಾಡ ಟೀಮನ್ನು ಒಂಜಿ ಮಲ್ಪುನ ಒಂಜಿ ಪ್ರೊಡಕ್ಷನ್ ದ ಟೋಟಲ್ ಅದಾಯ್ತು ಜವಾಬ್ದಾರಿ ವಹಿಸೋದು ಆ ಒಂಜಿ ಅನುಭವದ ಬಗ್ಗೆ ಅನುಭವ ಮಸ್ತ್ ಅಂಡ್ ಸರ್ ಒಂದೆರಡು ಪೈಪಂಡ ಒಂದು ಹೊಸ ಅನುಭವ ಅಂಡಲ್ಲ ಮಸ್ತ್ ಖುಷಿಲ ಕೊಂಡು ಪಂಡ ಮಾತೇರನೆಲ್ಲ ಸಪೋರ್ಟ್ಲ ತಿಕ್ಕಂಡು ಅಂಚಾದ ಇಂಕ ಆತು ಬಂಗ ಅಂದಾಯ್ಚಿ ಮಾತೇರ ಸಪೋರ್ಟ್ ಇತ್ತಿನ ಹಿಡ್ದವ್ರ ಆರ್ಟಿಸ್ಟ್ ನಕಲ್ನೆಲ್ಲ ಇಂಕ ಪರಿಚಯ ಇತ್ತು ಅಂಚನೆ ಲೊಕೇಶನ್ಸ್ ಎಲ್ಲ ಇಂಕ ನಮ್ಮ ಕಾವಲ್ ಪೋಯಿನವ್ರು ನಮ್ಮ ಪರಿಚಯ ಇತ್ತಿನ ಹಿಡ್ದವ್ರ ಒಂದು ಹೆಲ್ಪ್ ಮಾತೆಲ್ಲ ಆಯ್ರು ಅಂಚ ಅಕ್ಲಿಗ್ಲಾನ್ ಈ ಮೂಲಕ ಕೃತಜ್ಞತೆ ಸಲ್ಲಿಸಿದೆ ಪಂಡ ಎಂಗ್ಲು ಈ ಮಟ್ಟಿಗೂ ಒಂಜಿ ಸ್ಟೇಜಿಗೆ ಬತ್ತೈತೆ ಅದಕ್ಕೆ ಮಾತೆಲ್ಲ ಪ್ರೋತ್ಸಾಹ ಅಗತ್ಯ ಮಾತೆಲ್ಲ ಎಡ್ಡೆ ರೀತಿ ನಂಗೆ ಪ್ರೋತ್ಸಾಹ ಕೊಡ್ತೀರಿ ಹಿಂಗೆ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಕೊರಡು ಅಂದು ಬಂಗದಾಲ ಐಚಿ ಬಂಗ ಎಂಕ ಆತಿದೆ ಬಂಗ ಬಂಗ ಉಂಡು ಇಜ್ಜಿನ ಪನ್ಪೋಜಿ ಅಂದ್ರೆ ಮಾತ್ರ ಸಪೋರ್ಟ್ ಇದ್ರೆ ಎಂಗ್ಲೆ ಬಾರಿ ಖುಷಿ ಆಂಡ್ ಬಂಗ ಗೊತ್ತಾಯ್ತು ಬಂಗ ಮಟ್ಟ ಮಾತೆಲ್ಲ ಒಟ್ಟಿಗೆ ಪತ್ತನ್ ಬೋಪನ ನಿಂತ ಕಾಲೋಡು ಆತು ಸುಲಭ ಎಲ್ಲ ನಮ್ಮ ಒಂದು ಲೈಟ್ ಬಾಯ್ ಹಿಡಿದು ಪತ್ತೊಂದು ಮಾತೆಲ್ಲ ಒಂದೇ ನೆಟ್ ಪತ್ತೊಂದು ಒಪ್ಪನ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಅಂದ್ರೆ ಒಂಜಿ ಹೊಸ ಒಂಜಿ ಎಲ್ಲಿ ಆಕ್ಟ್ಲ ಕೊಡ್ತೀರಿ ಶರತ್ತೇರು ನಾ ಮನ್ಪೂಜಿ ಬಂದಾಗಲ ಒಂಜಿ ಆಕ್ಟ್ ಕೊಡ್ತೀರಿ ಹಿಂಗೆ ಐನ್ಲ ಒಂಜಿ ಎಲ್ಲ ಎನ್ನಡ್ದು ಅಪನಾಥ ಮಲ್ತದೆ ಯಾರನ್ನ ಒಂಜಿ ಡೈರೆಕ್ಷನ್ ಆರೆಗಿಲ್ಲ ಒಂಜಿ ಎನ್ನ ಈ ಒಂಜಿ ವೇದಿಕೆ ಆರೆಗಿಲ್ಲ ಒಂಜಿ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ. ಎಸ್ ಎಸ್ ನನ್ನ ಶೂಟಿಂಗ್ ಬಗ್ಗೆ ಪನ್ಪಂಡ ಓಲ್ ಪುರ ಶೂಟಿಂಗ್ ಮಾಡಿದಾರೆ ಸರ್ ಶೂಟಿಂಗ್ ಈಗ ಲೊಕೇಶನ್ ಮಸ್ತ್ ಉಂಡು ಮುಖ್ಯವಾದ ನಮ್ಮ ಕುತ್ತಾರ್ಡ್ ನಮ್ಮ ಕುಡ್ಲಾಡು ಕುತ್ತಾರ್ಡ ಒಂಜಿ ಇಲ್ಲುಂಡು ಬೊಲ್ಲೆ ಗುತ್ತು ಒಂದು ಸೊ ಎಂಕುಲು ಅವಲು ಶೂಟ್ ಮಾಡ್ತದ
ಸೊ ಆ ಕಂಬಳಬೆಟ್ಟು ಪನ್ಪಿನ ಇಲ್ಲದ ಒಂಜ ಸೆಟಪ್ ಏನುಂಡು ಅವು ಶೂಟಿಂಗ್ ಅದೀನ್ ಪೂರ ಅಲ್ಪನೆ ಅವೇಡ್ದು ಬೊಕ್ಕ ಈಗ ಬೋಡುತ್ತಿನ ಪೂರ ಎಂಕುಲು ಲೊಕೇಶನ್ ತೂರೆ ಬಂಡ ಮುಂಬೈ ಉಂಡು ಮಲ್ದ ಶೂಟ್ ಮಲ್ದ, ಹಾಸನೋಡು ಶೂಟ್ ಮಲ್ದ, ಕೇರಳಡು ಶೂಟ್ ಮಲ್ದ, ಬೆಂಗಳೂರು ಇಂಪಾರ್ಟೆಂಟ್ ಪೋರ್ಷನ್ ಬೆಂಗಳೂರು ಶೂಟ್ ಆತಂಡು ಒಂಜಿ 7-8 ದಿನ ಅಂಚ ಬೊಕ್ಕ ಈರ್ನ ಸಾಂಗ್ ಶೂಟ್ ಪೂರ ಎಂಕುಲು ನಮ್ಮ ಮಡಿಕೇರಿ ಅಂಚ ಪನ್ನಗ ಚಿಕ್ಕಮಂಗ್ಳೂರು ಮೂಡಿಗೆರೆ ಕೆಲವು ಲೊಕೇಶನ್ ಮಸ್ತ್ ಲೊಕೇಶನ್ ಶೂಟ್ ಆದಿನ ಸಿನಿಮಾ ಪನ್ನ ಒಂಜೇ ಲೊಕೇಶನ್ ರಪ್ಪ ಒಂಜಿ ಶೂಟ್ ಆದಿನ ಸಿನಿಮಾ ಅತ್ತು ಒಂದು ಮಸ್ತ್ ದಿನ ಶೂಟಿಂಗ್ ಒಂಜಿ 65 ದಿನಗೆ ತೊಂದ ಇಂಗುಲು ಟೋಟಲ್ ಅಂಚ ಲೊಕೇಶನ್ ಮಸ್ತ್ ಉಂಡು ಸದಾ ಒಂಜಿ 2 ತಿಂಗಳು ಮುಟ್ಟ ಪೋತುಂಡು ಆಲ್ಮೋಸ್ಟ್ 2 ತಿಂಗಳು ಕರೀದೆ ಎಸ್ ನನಾತ್ ಪಾತೆರ್ವೇನ್ ಐಕುದು ಮುಂಚಿ ಬ್ರೇಕ್ ಇದ್ದಿತ್ತು ನೋಡು ಎಸ್ ವೀಕ್ಷಕರೇ ವಿಶೇಷ ಕಾರ್ಯಕ್ರಮ ಒಂಜಿ ವಿರಾಮದ ಬೊಕ್ಕ ಪಿರ ಬರ್ಪೆ ಪಿರಮಡ್ದು ಬೊಕ್ಕ ಪಿರವರ ಬರೊಂದುರ್ಲೇರು ಕಂಬಳಬೆಟ್ಟದ ಭಟ್ರನ ಮಗಳ ವಿಶೇಷ ಕಾರ್ಯಕ್ರಮಕ್ಕೂ ಸ್ವಾಗತ ವೀಕ್ಷಕರೇ. ಎಸ್ ನಮ್ಮ ಚಿತ್ರದ ಬಗ್ಗೆ ಅಂಕ ಚಿತ್ರ ನಿರ್ದೇಶಕ್ಕೆ ಅಂಚಿನ ನಿರ್ಮಾಪಕರು ಮಸ್ತ್ ಮಾಹಿತಿನ ಕೊರೊಂದಿದ್ದಾರೆ. ಇತ್ತೆ ನಮ್ಮೊಟ್ಟಿಗೂ ಚಿತ್ರದ ಪಂಡ ಕಂಬಳಬೆಟ್ಟದ ಭಟ್ರನ ಮಗಳೇ ನಮ್ಮೊಟ್ಟಿಗುಲ್ಲೇರು ಪಂಡ ಈ ಒಂಜಿ ಚಿತ್ರದ ನಾಯಕಿ ಐಶ್ವರ್ಯ ಆಚಾರ್ಯ ಜಾಯ್ನ್ ಆತೇರು. ವೆಲ್ಕಮ್ ಮೇಡಮ್. 2 ದಿವಸ ಮನ್ಪೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಹೆಂಚೆ ಇತ್ತನ್ರಿ ಮೂವಿದ ಎಕ್ಸ್ಪೀರಿಯನ್ಸ್ ಪಂಡ ಮಸ್ತ್ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್. ಆ್ಯಕ್ಚುಲಿ ಯಾನು ಫಸ್ಟ್ ಆಡಿಷನ್ಗೆ ತೊಂಡೇರು ಸರ್. ಅಪಗ ಫಸ್ಟ್ ನರ್ವಸ್ ಆದಿತ್ತು ಆ್ಯಕ್ಚುಲಿ ಯಾನೆ ಇಲ್ಲಡ್ ಅಮ್ಮಡ ಪಂದಿಜ್ಜಾನೆ ಇಂಚ ಪೋಪೆ ಬಟ್ ಇಂಕ್ ಅರಿಗೆ ಗೊತ್ತಿತ್ತು ಇಂಕ ನೆತ್ತ ಒಂತೆ ಕ್ರೇಜ್ ಉಂಡು ಒಂದು ಪಂಡ ನಾಟಕ ಮಂತೊಂತೆ ನಾಟಕ ಮಲ್ತದಿತ್ತೆ ಅರುಣ್ ಚಂದ್ರ ಸರ್ನ ಅಂಡರ್ಡ್ ಯಾನ್ ನಾಟಕ ಮಂತೊಂತೆ ಮೊಕ್ಕಲ್ನ ಪೋಸ್ಟರ್ ಯಾನ್ ಇನ್ಸ್ಟಾಗ್ರಾಮ್ ತೂದು ಯಾನ್ ಅಪ್ಲೈ ಮಂತಿತ್ತೆ ಆಡಿಷನ್ಗೆ ಅಂಚ ಸೆಲೆಕ್ಟ್ ಆದ ಅವಳು ಸೆಲೆಕ್ಟ್ ಆಯ್ ಬೊಕ್ಕ ಪಂಡೆ ನೆಕ್ಸ್ಟ್ ನಾನೊಂಜಿ ಪೋಸ್ಟ್ ಬತ್ತಾನೆ ಇಂಕ ಸೆಲೆಕ್ಟ್ ಆತಾಯಿ ಅಂದ ಅಪ್ಪಾಗ ಏನು ಅಮ್ಮಡ ಪನ್ನೆ ಆ್ಯಕ್ಚುಲಿ ಹೀಗೆ ಆಡಿಷನ್ಗೆ ಹೋಗಿದ್ದೆ ಅಮ್ಮ ನಾನು ಇಲ್ಲಿ ಸೆಲೆಕ್ಟ್ ಆಗಿದ್ದೇನೆ ನೆಕ್ಸ್ಟ್ ರೌಂಡಿಗೆ ಹೋಗ್ಬೇಕಂತ ಕರಿತಾ ಇದ್ದಾರೆ ಹೋಗ್ತೇನೆ ಅಂಚ ಪಂಡೆ ಈಗ ಆವು ಪೋಲ ತುಲ ದಾದಾಪುಣ್ ತುಲ ಪಂಡೆ ಪಂಡ ಮಸ್ತ್ ಸಪೋರ್ಟಿವ್ ನಾ ಅಮ್ಮ ಇಂಕ ಅಂಚ ಅದು ಏನು ಅರ್ನಡೆ ಪೋದು ಸೆಕೆಂಡ್ ರೌಂಡ್ ಆಡಿಷನ್ ಕೊರ್ದು ಅಂಚ ಸೆಲೆಕ್ಟ್ ಆದ ಬೊಕ್ಕ ಪಂಡೇರು ಇಂಚ ಬೋರ್ಡು ಪಂಡ ಏತಿ ಲೈಕ್ ಒಂಜಿ ಆ್ಯಕ್ಟಿಗೆ ಏತ್ ಇಂಪಾರ್ಟೆನ್ಸ್ ಕೊರ್ಪನ ಅಂಚನೆ ಫಿಸಿಕಲ್ ಫಿಟ್ನೆಸ್ಲ ಬೋರ್ಡ್ ಆಪುಂಡು ನೆಕ್ ಪಂಡ ನೆಟ್ ಕಳರಿ ಪೈಯಟ್ಟು ಏನು ಉನ್ಮನ್ಪೋಡು ಕಲ್ಪೋಡೆಪ್ಪುಂಡು. ಸೊ ಐಕ್ ಅವು ಆವಡ್ ಡ್ಯಾನ್ಸ್ ಪ್ರೊಫೆಷನ್ ಆವಡ್ ನೆಕ್ ಮಾತ ಈಕ್ವಲ್ ಇಂಪಾರ್ಟೆನ್ಸ್ ಬೋರ್ಡ್ ದಯ ಪಂಡ ಆ ಭಟ್ರನ ಮಗಲ್ನ ಪಾರ್ಟ್ಗೆ ಆ ಕ್ಯಾರೆಕ್ಟರ್ಗೆ ಪಂಡ ಮಾತ ಗೊತ್ತಿಪ್ಪು ಲೆಕ್ಕ ಆ ಕ್ಯಾರೆಕ್ಟರ್ಗೆ ಎಂಚ ಬೋರ್ಡ್ ಅಂಚ ಯಾನಿಪ್ಪೋಡ ಅಂಡ್ ಸೊ ಒಂದು ಮಾತ ಎಂಕ್ ಚಾಲೆಂಜ್ ಆದ ತಿಕ್ಕಂಡು ಎಂಕ್ ಬೊಕ್ಕ ಕಲ್ಪುನ್ ಪಂಡ ಮಸ್ತ್ ಇಷ್ಟ ಒವ್ವೇ ಒಂಜಿ ಆರ್ಟ್ ಆವಡ್ ಒವ್ವೇ ವಿಷಯ ಆವಡ್ ಎಂಕ್ ಕಲ್ಪುನ್ ಪಂಡ ಮಸ್ತ್ ಇಷ್ಟ ನೆಟ್ ಯಾನ್ ವಿಶೇಷವಾದ ಪಂಡ ಕಳರಿ ಪೈಯಟ್ಟು ಕಲ್ತೆ ಅವು ಎಂಕ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಬೊಕ್ಕ ಆ್ಯಕ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಪಂಡ ಓಲಂಡಲ ತಪ್ಪಂಡಲ ಮಸ್ತ್ ಪಂಡ ಕರೆಕ್ಟ್ ಮಲ್ತೊಂತೇರಿ ಏರ್ಲ ಪರ್ಫೆಕ್ಟ್ ಇಪ್ಪುಜೇರು. ಸೊ ಅರೆಗೆ ಎಂಚ ಬೋರ್ಡು ಅಂಚ ಏನಾರ್ದು ಆ ಒಂದೇನು ವಾ ಆ್ಯಕ್ಟ್ ಬೋರ್ಡು ವಾ ಇಮೋಷನ್ಸ್ ಬೋರ್ಡು ಅವೇನು ಆರೇನ ಮೊನ್ನೆ ತರ್ಪದೇರು. ಸೊ ಖುಷಿ ಉಂಡು ಈ ಪಾರ್ಟ್ ಮಂತಿನ ಇಂಕ ಪಂಡ ಇರ ಮ್ಯಾಕ್ಸಿಮಮ್ ಎಫರ್ಟ್ ಪಾಡ್ತಾರೆ ಎನ್ನ ಮ್ಯಾಕ್ಸಿಮಮ್ ಎಫರ್ಟ್ ಏನು ಪಾಡ್ತಾರೆ. ಎಸ್ ಮಾತೆಲ್ಲ ಕಾತೊಂದಿಲ್ಲ ಪಂಡ ಒಂಜಿ ಪೋಸ್ಟರ್ ಅದು ಉಪ್ಪು ಅತ್ತಂಡ ನಮ್ಮ ನೆಟ್ ಟ್ರೈಲರ್ ತೂನಾಗಲ್ಲ ಒಂಜಿ ಬಾರಿ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುನು ಏರ್ ಮಗಳ ಅದು ಉಪ್ಪು ಎಂಚ ಉಪ್ಪು ದಾದ ಸ್ಟೋರಿ ಮಾತಾಯ್ತ 22 ತಾರೀಕು ಮಾತಾಡಿ ಕ್ಯೂರಿಯಾಸಿಟಿ ಒಂಜಿ ಬ್ರೇಕ್ ಬುರ್ಡ್ ಮನ್ಪುನ ಅಂಚಿನ ಎಸ್ ಸರ್ ತಾರ್ ಪಂಡಿರ್ ಒಂಜಿ ಕಳರಿ ಪಟ್ಟು ಮನ್ಪುನ ಪಂಡ ಕೇರಳದ ಒಂಜಿ ಅವು ಜನಪದ ಕಲೆ ಆಕ್ಚುಲಿ ನಮ್ಮ ಎಂಟೈರ್ ನಮ್ಮ ಕೋಸ್ಟಲ್ ನಮ್ಮ ತುಳುನಾಡ್ಲ ಸೇರುಂಡು ಬಟ್ ಅಂಡ ತುಳುನಾಡು ಕೋಸ್ಟಲ್ ಬೆಲ್ಟ್ ತುಳುನಾಡು ದುಂಬು ಇತ್ತುಂಡು ಅವೇಡ್ದು ಬೊಕ್ಕ ಕಾಲ ಕರಿನೇರ್ದು ಬೊಕ್ಕ ತುಳುನಾಡವು ಪೋಂಡವು ಅಂಡ ಕೇರಳದ ಕ್ಲೀನ ಮಲ್ತೇರು ಪಂಡ ಅವೇನು ಕಲ್ಚರ್ ಬಂದ್ಗೆ ತೊಂಡೇರು ಅವೇನು ಅವು ಅಕಲವೇನು ಕಲ್ಚರ್ ಬಂದ್ಗೆ ತೊಂದು ಅವೇನು ಡೆವಲಪ್ಮೆಂಟ್ ಮಲ್ತೊಂದುಲ್ಲೇರು ಈತ ಕಳರಿ ಡೇ ಪನ್ಪಿನಿ ಅಲ್ತನೆ ಸೇಮ್ ಎಂಕುಲು ಓಲು ಟ್ರೈನಿಂಗ್ಗೆ ತೊಂದ ಅಲ್ತ ಜೋಕುಲ್ ಪುರ ಲಾಸ್ಟ್ ಮಂತ್ ಜಪಾನ್ಗೆ ಹೋಯರು ಅಕಾಡೆಮಿ ಸ್ಟಾರ್ಟ್ ಮಾಡ್ತೇರು ಒಂಜಿ ಮಲ್ಲ ಮಟ್ಟಡು ಉಂಡು ಆಕ್ಚುಲಿ ಅವು ದಯಗನ್ ಪಂಡ ನಮ್ಮ ತುಳುನಾಡು ಅವೇನು ಡೆವಲಪ್ ಮಲ್ತಿಜೇರು ಒಲ್ಲ ಅಂಚ ಈ ಒಂಜಿ ಕ್ಯಾರೆಕ್ಟರ್ ಒಂದು ಕ್ಯಾರೆಕ್ಟರ್ ಕ್ರಿಯೇಟ್ ಮಲ್ಪನಗನೆ ನೆಕ್ ಒಂಜಿ ಕಳರಿದ ನಮ್ಮ ತುಳುನಾಡದ ದುಂಬುದ ಒಂಜಿ
ಕಲೆಯನ್ನು ನಮ್ಮ ತೊಜೆಪಾಗ ಬಂದು ಓಕೆ ಅಂಚ ಒಂಜಿ ಕತೆ ಟವೆನ್ ಎಂಕ್ಲು ಆ್ಯಡ್ ಮಲ್ತದ ಬೊಕ ಅಂಚನೆ ಅಡೆಗೆ ಪೋದು ಟ್ರೈನಿಂಗ್ ಕೊರ್ದು ಎಂಕ್ಲು 3-4 ದಿನ ಟ್ರೈನಿಂಗ್ ಇತ್ತು ಆ ಟ್ರೈನಿಂಗ್ ಕೊರ್ದು ಅವೇನು ತೊಜೆ ಮಲ್ದ ಎಸ್ ಪಂಡ ಒಂಜಿ ಭಟ್ರನ ಮಗಳಿಗೆ ದಾದಾಪುರ ಒಂಜಿ ಕಲೆ ಗೊತ್ತುಂಡು ಪನ್ಪುಣಿನ ತೋಜಾರಿಗೋಸ್ಕರ ಬೋಡಿತ್ತು ನಾನು ಎಸ್ ಖಂಡಿತ ಒಂಜಿ ವಿಭಿನ್ನವಾದ ಪ್ರಯತ್ನ ಒಂದು ಬಹುಶಃ ಈ ಸ್ಟೋರಿ ಡೇರ್ಲ ಒಂಜಿ ಇನ್ಕ್ಲೂಡ್ ಮಲ್ತಿನಂಚಿನ ಒಂಜಿ ತುಳು ಚಿತ್ರಾಡು ನಮ್ಮ ತೂದುಪ್ಪುನ ಬಾರಿ ಕಡಿಮೆ ಅಂದೆ ಪನೊಳ್ಳಿ ಅದು ನಂದು ಫಸ್ಟ್ ಅಟೆಂಪ್ಟ್ ಅಂದೆ ಪನೊಳ್ಳಿ ಎಸ್ ಸರ್ ಇಂಚ ಪುರಾನಗ ಪಂಡ ಇರು ತುಳು ಚಿತ್ರದಿಂದ ಪೂರ ತೂವೊಂದೆ ಉಪ್ಪುನಾರು ಪನ್ನಗ ಒಂಜಿ ಚಿತ್ರನು ಇತ್ತಂಜಿ ಮನ್ಪುನವು ಏತು ಬಂಗೊಂಡು ಪಂಡ ಆ ಬಗ್ಗೆ ಪನ್ಪುಡು ನಡೆದಾದ ಪಂಡ್ರೆ ಬಯಸೋರಿ ಇದೇ ಇದೇ ಗೊತ್ತುಂಡು ತುಳು ಚಿತ್ರರಂಗ ಪಂಡ ಮಸ್ತ್ ಒಂಜಿ ಕಷ್ಟದ ಕಾಲೋಡು ಪೋಂದುಂಡಿತ್ತೆ ಇದೇ ಗೊತ್ತಿಬ್ಬ ಲಾಸ್ಟ್ ಇಯರ್ ಇಂಚಿನ ಪಂಡ ತುಳು ಚಿತ್ರ ನಮ್ಮ ತುಳು ಅಭಿಮಾನಿಗಳಿಗೆ ಎಂಚಿನ ಬೋರ್ಡ್ ಆಟ ಇಪ್ಪಡ ಒಂದಿಚ್ಚು ಓಕೆ ತುಳು ಚಿತ್ರಡೈತೆ ಮಸ್ತ್ ಆವೊಂದುಂಡು ಮಸ್ತ್ ಜನ ಪ್ರಯತ್ನ ಮಲ್ತೊಂದುಲ್ಲೇರಿ ಬೊಕ್ಕ ನಮ್ಮ ಮಾತ ಪಿಕ್ಚರ್ ನಮ್ಮ ತುಳು ಅಭಿಮಾನಿ ನಕಲು ನಮ್ಮ ತುಳುವೆ ನಕಲು ಎಂಚ ದೆತ್ತುನು ಬೇರೆ ಪಂಡದ ಆಯ್ತಾ ಆ ಸಬ್ಜೆಕ್ಟ್ ದ ಮಿತ್ತ ಡಿಪೆಂಡ್ ಅಂತ ಈಗ ಖಂಡಿತವಾದ್ಲ ಈಗ ಸಬ್ಜೆಕ್ಟ್ ಎಡ್ಡೆ ಇತ್ತಂಡ ಖಂಡಿತವಾದ್ಲ ಒಂಜಿ ಎಡ್ಡೆ ಪಿಕ್ಚರ್ ಅಂಡ ಮಾತೆಲ್ಲ ಕೈ ಬರ್ತದ ಇನ್ನೊಂಜಿ ತೂಪೇರು ಇನ್ನು ಮಲ್ಪೇರು ಇದು 4 ಜನ ಇಂಚೆನೆ ಕೊಂಡು ಅವು ಗ್ಯಾರಂಟಿ ಅವು ಡೆಫಿನೆಟ್ಲಿ ಅದು ಇದೆ ಇರೋ ಗೊತ್ತುಂಡು ಏತೋ ಮಲ್ಲ ಪಿಕ್ಚರ್ ಅವಾರ್ಡು ಹಿಂದಿಡಿತೇವೆ ಪನ್ಪನ ಹೂವೆ ಅಂಡ ಅವು ಐಕೊಂಜಿ ಕರೆಕ್ಟ್ ಸ್ಟೋರಿ ಕರೆಕ್ಟ್ ಒಂಜಿ ಆ ಚಿತ್ರ ಲೆಕ್ಕನೆ ಇತ್ತಿನ ಮಾತ್ರ ಒಂಜಿ ಪ್ರೇಕ್ಷಕರು ಬರ್ತದ ಇನ್ನು ಚಿತ್ರಮಂದಿರೋಡು ತೂಪೇರ್ ಹತ್ತಂದೆ ಖಂಡಿತವಾದ್ಲ ತೂಪೇರು ಅಂಚ ಎಡ್ಡೆ ಇತ್ತದ ಮಲ್ತೆ ನಾವು ಒಂಜಿ ಎಂಕ್ಲ ಇಂದು ತೀದು ಎಂಕುಲ್ ಮಲ್ತು ನಾವು ಅದು ಎಂಕ್ ಖಂಡಿತ ಭರವಸೆ ಉಂಡು 100% ಇಂದು ಎಂಕ್ಲ ಒಂಜಿ ಪಿಕ್ಚರ್ ಮಾತೆಲ್ಲ ಬತ್ತು ತೂಪೇರು ಅಂಚ ಮಾತಾಡ ಮೆಚ್ಚುಗೆ ಆಯ್ನ ಚಿತ್ರ ಆಪಣ್ ಪಂಪುನ ಭರವಸೆ ಉಂಟು ನಂಬಿಕೆ ಉಂಟು ಎಸ್ ಸರ್ ಹೀರೋಯಿನ್ ಮೇಡಮ್ ಇರಡ ಕೇಳೋಣ ಆಲ್ರೆಡಿ ಪಂಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇರ್ನ ನಮ್ಮ ಡೈರೆಕ್ಟರ್ ಸರ್ನ ಬಗ್ಗೆ ಪನ್ಪುಣಂದ ಎಂಚ ಎತ್ತಂದ್ರೆ ಯಾರನ್ನ ಆಡಿಟ್ ಒಂಜಿ ಡೈರೆಕ್ಟರ್ ಸರ್ ಪಂಡ ಇಂಕ್ ಏತೋ ಪಂಡ ಇಂಚ ಪನ್ಪೇರು ಡೈರೆಕ್ಟರ್ ಸರ್ ಮಸ್ತ್ ಸ್ಟ್ರಿಕ್ಟ್ ಇಪ್ಪೇರು ಒಂದ್ಸತಿ ತಪ್ಪು ಮಂತನ 2 ಸತಿ ನೆರ್ಪೇರು ಅಂಚ ಮಾತ ಏನ್ ಪಂಡ ಏರೆ ಬೇತಾಕುಲು ಪನ್ಪೇರತ್ತೆ ಇಂಚ ಅಂಚ ಪಂದಕ್ಕೆಂದು ಒಂಚೂರು ಪೋಡ್ತಿತ್ತೆ ಆ್ಯಂಡ ಮಸ್ತ್ ಫ್ರೆಂಡ್ಲಿ ಉಳ್ಳೇರು ಏತೇ ಸತಿ ತಪ್ಪು ಮನ್ಪಡು ಅರೆಗೆ ಪರ್ಫೆಕ್ಟ್ ಬನ್ನೇಟ ಅರೆ ಈತ್ನೇಟ ಏನು ಕೋಪ ಮಂದಿನ ತೂತಜಿ ಸತ್ಯ ಬಂದ್ಪಡಂಡ ಏನಾರು ಕೋಪ ಮಂದಿನ ತೂತಜಿ ಮಸ್ತ್ ಎಡ್ಡೆ ಡೈರೆಕ್ಟರ್ ಎಂಕ್ ಫಸ್ಟ್ ಮೂವಿಡೇ ಫಸ್ಟ್ ಅಟೆಂಪ್ಟ್ ಡೇ ಎಂಕ್ ಎಡ್ಡೆ ಡೈರೆಕ್ಟರ್ ಎಡ್ಡೆ ಟೀಮ್ ತಿಕ್ಕದನ್ನು ಪಂಡ್ರೆ ಮಸ್ತ್ ಖುಷಿ ಪಡತ್ತೆ ಎಸ್ ಇರ್ನ ಪನ್ಪುಂಡ ಕಂಬಳಬೆಟ್ಟು ಪಟ್ಟಣ ಮಗಳು ಹೊಸಬೇರ್ನ ಸಿನಿಮಾ ನಿಂದು ಆವೊಂದುಂಟು ನೆಕ್ಕು ದುಂಬು ಇರ್ನ ಒಂಜಿ ನೆತ್ತ ಜರ್ನಿ ಎಂಚೆ ಎತ್ತಂದ್ರೆ ಅತ್ ನಾನೊಂದು ಇರ್ನ ಡೈರೆಕ್ಟರ್ ಆದಿರಂದು ಫಸ್ಟ್ ಮೂವಿಂದು ಒಪ್ಪು ನಾವು ಪಂಡ ಎಂಚ ಆಂಡಿರೆ ಒಂಜಿ ಚಾಲೆಂಜ್ ಆದ ಇತ್ತಂಡ ಅತ್ ಈಸಿ ಆಂಡ ಎಂಚೆ ಎತ್ತ ನಂದು ಚಾಲೆಂಜ್ ಇದಿತ್ತು ನಂದೇನ ಫಸ್ಟ್ ಫಿಲ್ಮ್ ಫುಲ್ ಡೈರೆಕ್ಟರ್ ಆದ ಇಡೀ ಒಂಜಿ ಟೀಮನ್ನು ಹ್ಯಾಂಡಲ್ ಮಲ್ಪೊಂಡು ಬನ್ನ ಒಂದೊಂಜಿ ಫಸ್ಟ್ ಒಂದೆರಡು ತುಂಬು ಎಂಕುಲು ಮಲ್ತೊಂದಿತ್ತ ಶಾರ್ಟ್ ಫಿಲ್ಮ್ಸ್ ಅವಾರ್ಡ್ ಬೊಕ್ಕ ಟೆಲಿಫಿಲ್ಮ್ಸ್ ಅವಾರ್ಡ್ ಅಂಚ ಡಾಕ್ಯುಮೆಂಟ್ರೀಸ್ ಅಂಚ ಮಸ್ತ್ ಮಲ್ತೊಂದಿತ್ತ ಬಟ್ ಒಂಜಿ ಸಿನಿಮಾ ಬನ್ನಿ ಬಿಟ್ಟಿಗೆ ಒಂಜಿ ಟೀಮ್ ಬೋರ್ಡ್ ಐಕ್ ಆ ಟೀಮ್ ಮ್ಯಾನೇಜ್ ಎಲ್ಲ ಟೀಮ್ ಬೋರ್ಡ್ ಮ್ಯಾನೇಜ್ ಮಲ್ಪೋಡು ಕರೆ ನಾ 1.5 ವರ್ಷದ ಇಂಚ ಮ್ಯಾನೇಜ್ ಮಲ್ತೊಂದಿಲ್ಲ ಎಂಕಲ್ ಚಾಲೆಂಜ್ ಇತ್ತು 100% ಅಂಡ ಐಕ್ ಸಪೋರ್ಟಿವ್ ಆದ ಪ್ರೊಡ್ಯೂಸರ್ಸ್ ಇರ್ಲತ್ತೇರು ಅವೊಂಜಿ ವೆರಿ ಇಂಪಾರ್ಟೆಂಟ್ ದಯಗನ್ ಪನ್ನಾಗ ಒಂಜಿ ಟೀಮ್ಗೆ ಒಂಜಿ ಇನ್ವೆಸ್ಟ್ಮೆಂಟ್ ಮಲ್ಪುನಾರು ಕರೆಕ್ಟ್ ಆದ ಜಡ್ಜ್ ಮಲ್ತೊಂದು ಐಟೊಂಜಿ ಇನ್ವಾಲ್ವ್ ಆದ ಇತ್ತನ ಮಾತ್ರ ಅವು ಟೀಮ್ ಅವ ಎಡ್ಡೆ ಪ್ರೊಡಕ್ಟ್ ಬರ್ಪುಂಡು ನಮ್ಮಡ ದಯಪಂಡ ಕೆಲವು ಇತ್ತೆ ಪನ್ಪಿನ್ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರು ಬಂದು ಇನ್ವೆಸ್ಟ್ಮೆಂಟ್ ಖಾಲಿ ಇನ್ವೆಸ್ಟ್ಮೆಂಟ್ ಮಲ್ತಂಡ ಆಯ್ತು ಆಯ್ತು ಉಲಾಯಿ ಬರೋಡ್ ಹಾಕೊಂಡು ಐಟಿ ಏನು ಮಾತ್ರ ಪ್ರಾಬ್ಲಮ್ ಉಂಡು ಅವೇನು ತೂದು ಸೊ ಅವು ಪೂರ ಎಂಕಲೆ ತೆಗಿತಾನೆ 100% ಅಂಚಸ್ರ ಅದು ಎಂಕಲೆಗೆ ಒಂಜಿ ಆತ್ಮಲ ಚಾಲೆಂಜಿಂದ ಆಯ್ಜಿ ಸೊ ಪ್ರಾಬ್ಲಮ್ಸ್ ಡೆಫಿನೆಟ್ಲಿ ಮಸ್ತ್ ಬರೋಂದಿತ್ತಂಡು ಅಂಡ ಒಂದು ಟೋಟಲಿ ಫಿಲ್ಮ್ಗೂ ಎಫೆಕ್ಟ್ ಆವಂದೆ ಅವೇನು ಎಂಕ್ಲು ಸಾಲ್ವ್ ಬರೋ ಮಲ್ತೊಂದಿತ್ತ ಅದೇ ಸಾಲ್ವ್ ಆವಂತಂಡು ಲಾಸ್ಟಿಗೆ ಶಾರ್ಟ್ ಪೂರ ಎಡ್ಡೆ ಬರೋಂದಿತ್ತಂಡು ಫೈನಲಿ ಎಂಕಲೆಗ ಫೈನಲಿ ಪ್ರಾಡಕ್ಟ್ ಎಡ್ಡೆ ಬತ್ತ ಸೀನ್ ಎಡ್ಡೆ ಒಯ್ದನ್ ಬಂದಾಗ ಫೈನಲಿ ಆ ದುಮ್ಮದ ಪೂರ ಬಂಗ ಪೂರ ಅಡೆಗೆ
ಮರತು ಅಂತ ಇತ ಪಂಡರ್ ಈರ ಪಂಡರ್ ಏನು ಸುರುತ ಫಿಲ್ಮ್ ಒಂದು ಪಂಡ ಕಾಮನ್ ಆದ ಇನ್ನು ಸುರುಕು ಫಿಲ್ಮ್ ಅನ್ಪುನಾಗ ಒಂಚೂರು ಫೇಮಸ್ ಆ್ಯಕ್ಟರ್ನಕ್ಲಿನೊಟ್ಟಿಗೂ ಇತ ಪಂಡ ಆಲ್ರೆಡಿ ನಮ್ಮ ಮೂವಿಡ್ ನಮ್ಮ ತುಳು ಚಿತ್ರರಂಗದ ದಿಗ್ಗಜರಿಂದ ಪನಲ್ಲಿ ಅರವಿಂದ ಬೋಳರ್ ಸರ್ ಉಳ್ಳೇರು ಭೋಜರಾಜ್ ಮಾಮನ್ಸೂರ್ ಸರ್ ಉಳ್ಳೇರು ಮೆಕ್ಲಿನೊಟ್ಟಿಗೂ ಪೂರ ಪನ್ನಾಗ ಎಂಚೆತ್ತನ ಒಂಥರ ಪೋಡಿಗೆ ಎತ್ತಂಡ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತನ ಪೋಡಿಗೆ ದಾಲತ್ತಜಿ ಅಂಡ ಎನ್ನ ಕಾನ್ಸಂಟ್ರೇಷನ್ ಖಾಲಿ ಒಂಜೆಟ್ ಎತ್ತಂಡು ಈ ಒಂಜಿ ಸೀನ್ ಇಂಚೆ ಬದದು ಇಂಚೊಂಜಿ ಇಡೆಗೆ ಎಂಡ್ ಆವೊಂದು ಆತೆಂದು ಎತ್ತಂಡು ಸೊ ಏನು ಐತ ಬಗ್ಗೆ ಕಾನ್ಸಂಟ್ರೇಷನ್ ಮಾತ್ರ ಎತ್ತಂಡು ಅವು ಬುಡ್ದು ಹೆಂಗೆ ಅಕಲ ಮಿತ್ತ ಅಭಿಮಾನ ಉಂಡು ಅಕಲ ಎಲ್ಲಿ ಒಪ್ಪನವ್ರು ದಿಂಚಿಲ್ಲ ಮಲಮಲ ದಿಗ್ಗಜರ್ನಾಗಲ ನಾಟಕ ಅವಾರ್ಡ್ ಸಿನಿಮಾ ಅವಾರ್ಡ್ ತೂ ಒಂದು ಎತ್ತಿನ ಸೊ ಅಕಲ ಮಿತ್ತ ಅಭಿಮಾನ ಎತ್ತಂಡು ಅಕಲೊಟ್ಟು ವರ್ಕ್ ಮಲ್ತೆ ಅಂತ ಬಂದ್ರೆ ಹಿಂಗೆ ಮಸ್ತ್ ಹೆಮ್ಮೆ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಪೋಡಿಗೆದಲ್ಲ ತೆಚ್ಚಿ ಒಂಜಿ ಕ್ಲಿಯರ್ ಮಲ್ತೊಂದಿತ್ತ ಬೇಲೆ ಇವ್ರನ್ನ ಒಟ್ಟಿಗೂ ಕೋ ಆ್ಯಕ್ಟರ್ನ ಒಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮನ್ಪುನಂಚಿ ನಾ ಒಂಜಿ ಎಕ್ಸ್ಪೀರಿಯನ್ಸ್ ಹೆಚ್ಚಾತ ನೀರಿಗೆ ಒಟ್ಟಿಗೆ ಆ್ಯಕ್ಟ್ ಮನ್ಪುನಕ್ಲನೊಟ್ಟಿಗೆ ಪನ್ಪಿನಂಡ ಪಂಡ ನಮ್ಮ ಕಲ್ಪುನ ಮಾತಕ್ಲನೊಟ್ಟುಗ್ಲ ಕಲ್ಪೊಲಿ ನಮ್ಮ ಎಲ್ಲಿಯ ಜೋಕ್ಲು ಹಿಡ್ದು ಪತ್ತಿನ ಏತೇ ಪ್ರಾಯದಾಗಲ ಕಲ್ಪುನ ಮಸ್ತ್ ಉಪ್ಪುಂಡು ಅಂಚ ಯಾನ ಏರೇ ನಮ್ಮ ಒಟ್ಟಿಗೆ ಏರೇ ಕೋ ಆ್ಯಕ್ಟರ್ ಇತ್ತಂಡಲ್ಲ ಅಕ್ಲು ಫ್ರೆಷರ್ಸ್ ಆವಡ್ ಅತ್ತ ಎಕ್ಸ್ಪೀರಿಯನ್ಸ್ಡ್ ಆವಡ್ ಏರೇ ಅಂಡಲ್ಲ ಅಕ್ಲದ ಎಂಕುಲ್ ಅಡಾಪ್ಟ್ ಮನ್ಪುನ ಮಸ್ತ್ ಇಪ್ಪುಂಡು ಅಂಚ ಯಾನ ಮಸ್ತ್ ಕಲ್ತದೆ ಅಂದ ಪನೊಲಿ ನಮ್ಮ ಅರವಿಂದ್ ಬೋಳಾರ್ ಸರ್ನೊಟ್ಟಿಗೂ ಬೊಕ್ಕ ನಮ್ಮ ಸತೀಶ್ ಬಂದಲ್ನೊಟ್ಟಿಗೆ ಆತ ತಿಕ್ಕದಿಜ್ಜಿ ಬಟ್ ಸ್ಕ್ರೀನ್ ಶೇರ್ ಮಂತೆ ಅಂದು ಪಂಡ್ರೆ ಖುಷಿ ಪಡೆಪೆ ಬಟ್ ವಾಮಂಜೂರ್ ಸರ್ನೊಟ್ಟಿಗೆ ನಾನು ಒಟ್ಟಿಗೆ ಒಂದು ಮಲ್ತಿದ್ದೆ ಅಂತೆ ಇಂಚ ಕಲ್ಪನಾ ವಿಷಯನ ಏನು ಮಸ್ತ್ ಕಲ್ತದೆ ಆ್ಯಕ್ಟಿಂಗ್ ವಿಷಯಡ್ ಆವಡ್ ಡಿಸಿಪ್ಲಿನ್ ವಿಷಯಡ್ ಆವಡ್ ನಮ್ಮ ಎಂಚ ಬಿಹೇವ್ ಮನ್ಪೊಡುಂದು ಆವಡ್ ನಮಕ್ ದಯಪಂಡ ಒಂಜಿ ಕಡೆಗೆ ಪೋನಾಗ ಬಿಹೇವ್ ಎಂಚ ಮನ್ಪೊಡುಂದ್ಲ ನಮ್ಮ ನಾರ್ಮಲ್ ಪರ್ಸನ್ ಅದಿಪ್ಪ ಅಂಚ ಇಪ್ಪುನಾಗ ನಮ್ಮ ಮಾತ ಕಡೆಕ್ಲ ಒಂಜೇ ಲೆಕ್ಕ ಇಪ್ಪರ ಅಪ್ಪಜಿ ಸೊ ಉಂದೆಲ್ಲ ನಮ್ಮ ಕಲ್ಪೊಡಾಪುಂಡು ಉಂದೇನು ಮಾತೆಲ್ಲ ಕಲ್ಪಾದ್ ಕೊಡ್ತೇನೆ ನಂಗೆ ಮಸ್ತ್ ಖುಷಿ ಆಪುಂಡು ಈ ಫಿಲ್ಮ್ ಯಾನ್ ಮಸ್ತ್ ಕಲ್ತದೆ ಅಂತ ನೋಡಿ ಒಂದೇ ಫಸ್ಟ್ ಸ್ಟೆಪ್ ಒಂದು ಎಡ್ಡೆ ಟೀಮ್ ತೆಗೆದು ನಿಂಗೆ ಮಾತೆರ್ಲ ಇಂಕೆ ಸಪೋರ್ಟಿವ್ ಆದ್ಲ ಎತ್ತೇರು ಪಂದೆಲ್ಲ ಕೊರಂತೇರು ಸೊ ಐ ಆಮ್ ಬ್ಲೆಸ್ಡ್ ನಿಜವಲ್ಲ ಪನೋಡಂಡ ಎಸ್ ನನ್ನಲಾತು ಪಾತೆರು ನಾನು ಒಂಜಿಲ್ಲಿ ವಿರಾಮ ನೋಡಿ ಎಸ್ ವೀಕ್ಷಕರೇ ವಿಶೇಷ ಕಾರ್ಯಕ್ರಮ ಮುಂದುವರಿಯುಂಡು ಒಂಜಿ ಎಲ್ಲಿಯ ವಿರಾಮ ಮಾಡ್ತು ಬಕ್ಕ ವಿರಾಮಡ್ದು ಬೊಕ್ಕ ಪಿರೋರ ಬರೊಂದುಲ್ಲೇರ ಕಂಬಳಬೆಟ್ಟುದ ಭಟ್ರನ ಮಗಲ್ ವಿಶೇಷ ಕಾರ್ಯಕ್ರಮಕ್ಕೂ ಸ್ವಾಗತ ನಮ್ಮ ಪಾತೆರೊಂದಿತ್ತ ಚಿತ್ರದ ಬಗ್ಗೆ ನಮ್ಮ ಡೈರೆಕ್ಟರ್ ಸರ್ ಪಂಡೇರು ಪ್ರೊಡ್ಯೂಸರ್ ಸರ್ ಪಂಡೇರು ಅಂಚನೆ ನಮ್ಮ ಹೀರೋಯಿನ್ನ ಪಂಡೇರು ಆರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ನನ್ನತ್ತೆ ಡೈರೆಕ್ಟರ್ ಸರ್ ತನಿಕ್ಲ ಒಂಜಿ ಪ್ಲಾನ್ ಉಪ್ಪುನವು ಒಂಜಿ ಒಂದೇ ಚಿತ್ರನ ಒಂಜಿ 2 ತಿಂಗಳು ಕರಿಬು ಕನಿಕ್ಲ ಕನ್ನಡಡ್ಲ ರಿಲೀಸ್ ಮನ್ಪೇರು ಪಿದಾಡ್ದಾರ ಪನ್ಪುನಂಚಿನ ಆಲ್ರೆಡಿ ರಿವೀಲ್ ಆದುಪ್ಪುನಂಚಿನ ವಿಚಾರ ಒಂದು ಎಂಚ ಉಪ್ಪುಂಡು ಪ್ಲಾನ್ ಒಂಜಿ 2 ತಿಂಗಳು ಗ್ಯಾಪ್ ದಾಯಿಗೆ ಅಂದ್ ಕಂಬಳಬೆಟ್ಟು ಭಟ್ರನ ಮಗಲು ಒಂಜಿ 2 ಪ್ಲಾಟ್ಫಾರ್ಮ್ಲ ಬಿಡೋಡು ಬಂದುಲ್ಲ ತುಳು ಬೊಕ್ಕ ಕನ್ನಡ ತುಳು ಇತ್ತೆಂಕಲು ಸುರುಟು ಇತ್ತು ಆಲ್ರೆಡಿ ಲಾಂಚ್ ಮಲ್ತೊಂದುಲ್ಲ ಕನ್ನಡದ 70% ವರ್ಕ್ ಆತಂಡೆ ಕನ್ನಡ ಪಂಡ ಇಟ್ಟೊಂಜಿ ಸ್ಕ್ರಿಪ್ಟ್ ಒಂಚೂರು ಚೇಂಜಸ್ ಮಲ್ಪರೆಂಡು ಸೊ ಕನ್ನಡಗೂ ಎಂಚ ಬೋರ್ಡ್ ಅಂಚ ಸೊ ಐತ ವರ್ಕ್ ಇತ್ತ ಮಲ್ತೊಂದುಲ್ಲ ಸೊ ಅಂಚ ಅವೇನೊಂಜಿ ಚೂರು ಸ್ಕ್ರಿಪ್ಟ್ ಚೇಂಜ್ ಆಪುಂಡು ಐಟ್ ಚೇಂಜ್ ಆದ ಪನ ಕತೆ ಮೇನ್ ಕತೆ ಅವೇ ಇಪ್ಪುಂಡು ಅಂಡ ಏನು ಚಿತ್ರಕತೆ ಒಂಚೂರು ಚೇಂಜ್ ಆಪುಂಡು ಸೊ ಅವೇನು ವರ್ಕ್ ಆವೊಂದುಂಡು ಐತ ಅವು ಅದು ಅವೇ ಮೋಸ್ಟ್ಲಿ ಸಾಂಗ್ಸ್ ಪೂರ ಆಲ್ರೆಡಿ ಕಂಪ್ಲೀಟ್ ಆಗ್ತಂತೆ 70% ಬೇಲೆ ಕಂಪ್ಲೀಟ್ ಮುಗಿತದೆ ಆಯ್ತು ಎಂಕುಲವರ ಇಂದು ತುಳುವರ ರಿಲೀಸ್ ಮಲ್ತದೆ ಐಬಕ್ಕ ಕನ್ನಡ ರಿಲೀಸ್ ಮಲ್ಪ ಕನ್ನಡ ಪಂಡ ಮಲ್ಲ ಮಸ್ತ್ ಥಿಯೇಟರ್ ಬೋರ್ಡ್ ಹಾಕೊಂಡು ಮಲ್ಲ ಮಾರ್ಕೆಟ್ ಅತ್ತೆ ಅಂಚದು ಆಲ್ ಓವರ್ ಕರ್ನಾಟಕದಲ್ಲ ರಿಲೀಸ್ ಮಲ್ಪಡಾಪುಂಡು ಅಂಚದು ಲೈಕ್ ಇತ್ತೆ ಒಂತೆ ಸಮಯ ಬೊಕ್ಕ ಮಾರ್ಚ್ ಇತ್ತೆ ಎಕ್ಸಾಮ್ಸ್ ಬಂದುಂಡು ಅಂಚದು ಇಂಕ್ಲಿತ್ತೆ ಒಂಚೂರು ಡಿಲೇ ಮಲ್ತೊಂದಲ್ಲ ಓಕೆ ಓಕೆ ಹೀರೋಯಿನ್ ಮೇಡಮ್ ಇರಡಕ್ಕೆ ನಾನು ಇತ್ತೆ ಒಂಜಿ ಆಲ್ರೆಡಿ ತಂಜಿ ಫಸ್ಟ್ ಗೆಡ್ಡೆ ಮೂವಿ ತೆಗೆದನು ಪನ್ಪುನಂಚಿ ನಾವು ನೆಕ್ಸ್ಟ್ ದಾದ ಇರ್ನ ನೆಕ್ಸ್ಟ್ ಆಫರ್ಸ್ ಬರೋದುಂಡು ಆಫರ್ಸ್ ಎಡ್ಡೆಡ್ಡೆ ಆಫರ್ಸ್ ಬರೋದುಂಡು ತುಕ ಫೈನಲೈಸ್ ಮನ್ಪೊಡತ್ತೆ ಆ ಕತೆ ಮಾತ ಇಷ್ಟ ಅಂಚ ಪಂದ ಬಲಿಪೆ ಪಂದ ಒಂಜಿ ಮಂತೇನ ಒಂಜಿ ಎಮೋಷ್ನಲ್ ಕ್ಯಾರೆಕ್ಟರ್ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ತಿಕ್ಕಂಡು ಸೊ ಅವೇನು ಮಲ್ತದೆ ಅವು ಆಯ್ ಬೊಕ್ಕ ಇತ್ತೆ ಬೇತೆ ಬೇತೆ ಆಫರ್ಸ್ ಬರೋದುಂಡು ಎಡ್ಡೆ ಆಫರ್ಸ್ ಬರೋದುಂಡು ಫೈನಲೈಸ್ ಆವಡತ್ತೆ ನಾನು ಓಕೆ ಅಂಡ ಒಂಜಿ ಮೂವಿದ ಮಿತ್ತಿರ್ನ ಪೂರ ಡಿಪೆಂಡ್ ಆತನ ಅವೇ ಮಲ್ಲ ಜವಾಬ್ದಾರಿ ಆ್ಯಕ್ಚುಲಿ ಇಂದೋರ ರಿಲೀಸ್ ಆವಡ ಇದು ಬೊಕ್ಕ
ಆಯ್ತು ಡೆಫಿನೆಟ್ಲಿ ಟ್ರೇಲರ್ ತೂನಾಗ ಅಂತೂ ದಾಲ ಅಂಚಿನ ಪಂಡ ಬಾರಿ ಶೋಕುಡು ಬತ್ತಿತ್ತದ ಒಂಜಿ ಬಾರಿ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆತನ ಎಡ್ ಆಕ್ಟಿಂಗ್ ಮಲ್ತಿದೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆದು ಎಸ್ ನನಗೆ ರಿಲೀಸಿಂಗ್ ದ ಪ್ಲಾನಿಂಗ್ ದ ಬಗ್ಗೆ ಹೇಳಿ ಆದ ಬಂತ ತುಳುಟು ನಮ್ಮ ತುಳುನಾಡಿನಾದ್ಯಂತ ನಮ್ಮ ತುಳುನಾಡೋರ್ ಪೂರ ಕಡೆಟ್ಲ 22 ತಾರೀಕಿಗೆ ರಿಲೀಸ್ ಮಾಡ್ತಂದಿಲ್ಲ ಅಂಚೆ ನಮ್ಮ ನೆಕ್ಸ್ಟ್ ಐತೆ ರಿಲೀಸ್ ದ ಪ್ರೋಗ್ರಾಮ್ ನೆಕ್ಸ್ಟ್ ಏನಂತ ನಮ್ಮ ದುಬೈ ರಿಲೀಸ್ ಮಾಡ್ತಂದಿಲ್ಲ ತುಳುತ ಫಿಲ್ಮ್ ತುಳು ಲ್ಯಾಂಗ್ವೇಜ್ ದುಬೈ ಬಹ್ರೇನ್ ಕತಾರ್ ಅಂಚ ನಮ್ಮ ಗಲ್ಫ್ ಕಂಟ್ರೀಸ್ GCC ಕಂಟ್ರೀಸ್ ಎಂಕುಲು ಕಂಪ್ಲೀಟ್ ಆಗಿ ರಿಲೀಸ್ ಮಾಡ್ತಂದಿಲ್ಲ ಅವು ವಿದಿನ್ 1 ಮಂತ್ ನೆಕ್ಸ್ಟ್ ಅವೇಡ್ದು ಬೊಕ್ಕ ಮುಂಬೈ ಬೊಕ್ಕ ಪುಣೆ ಸೊ ಅಂಚ ಪ್ಲಾನ್ ಮಾಡ್ತದ. ಓಕೆ ಪಂಡ ನಮ್ಮ ಜಗತ್ತಿನಾದ್ಯಂತ ಉಪ್ಪುನ ತುಳುವೆರೆಗೆ ಒಂಜಿ GCC ಕಂಟ್ರಿಡ್ ಹೈಯೆಸ್ಟ್ ಕೇನೊಂದು ಉಲ್ಲೇರು ಏಪ ಗುಡ್ಪಾರ GCC ಪಂಡ್ರೆ ಎಂಕುಲು ಒಂಜಿ ತುಳು ಸಮ್ಮೇಳನ ವಿಶ್ವ ತುಳು ಸಮ್ಮೇಳನ ಎಂಕುಲು ನೆತ್ತ ಟೀಸರ್ ಬಿಡ್ದಿತ್ತ ಪ್ರಮೋಷನ್ ಮಲ್ತಿತ್ತ ಅಂಚ ಅದು ಅವು ಆಲ್ಮೋಸ್ಟ್ ಮಾತ ಕಡೆಗೆ ರೀಚ್ ಆತ ಅಂಚ ಮಸ್ತ್ ಜನಕ್ಕೆ ಏನೊಂದು ಇದು ಇವನ್ ಲಾಸ್ಟ್ ಟೈಮ್ ಕತಾರ್ದ ನಮ್ಮ ತುಳು ನಿರ್ಧಾರಲಕ್ಕೆ ಎಂದಿತ್ತು ನಾವು ಹಿಂಗೆ ಒಳ ಪಿಕ್ಚರ್ ಮೂಲ ರಿಲೀಸ್ ಮಲ್ಪ್ಲೇನ್ ಅಂಚ ಮಸ್ತ್ ಕಡೆ ಡಿಮ್ಯಾಂಡ್ ಬರೋದುಂಟು ಅಂಚ ಇಂಕ್ಲ ಆಮೇಲೆ ವರ್ಕ್ ಮಲ್ತೊಂದುಲ್ಲ ಆಯ್ತು ಬಗ್ಗೆ ಅಂಚ ಆಯ್ನತ್ ಬೇಗ ಅಲ್ಪಲ ಮತ್ತೆ ನಮ್ಮ ಅಂಚಿ ಆಲ್ಮೋಸ್ಟ್ ಲಾಸ್ಟ್ ಸ್ಟೇಜ್ ಬರ್ತದ ಆ್ಯಸ್ ಎ ಡೈರೆಕ್ಟರ್ ಒಂಜಿ ಫುಲ್ ಒಂಜಿ ಮೂವಿನ ತೂದಾನಾಗ ಪಂಡ ಆಲ್ರೆಡಿ ಪಂಡರ್ ಔಟ್ಪುಟ್ ತೂದಾನಾಗ ಬಾರಿ ಖುಷಿ ಅವನನ್ನು ಕಾನ್ಫಿಡೆನ್ಸ್ ಉಂಡು ಪನ್ಪಿ ನಾವು ದಾದ ಪಂಡ್ರೆ ಬಯಸೋರು ಲಾಸ್ಟ್ ಮೂಮೆಂಟ್ಗೆ ಇರಂದು ಅಂತ ಬಗ್ಗೆ ಹೇಳಿ ಒಂಜಿ ಅನ್ನು ದೇವೆರಡು ಪ್ರಾರ್ಥನೆ ಮಾಡ್ತಂದಿತ್ತೆ ಒಂಜಿ ಫಿಲ್ಮ್ ಸ್ಟಾರ್ಟ್ ಆಗೋನಾಗನೆ ಒಂಜಿ ಪೊರ್ಲು ಡಾವರ್ದು ಲಾಸ್ಟಿಗೆ ರಿಸಲ್ಟ್ ಒಂಜಿ ಔಟ್ಪುಟ್ ಒಂಜಿ ಲೈಕ್ ಬರಡು ಫಸ್ಟ್ ಟೈಮ್ ಪೂರ ಎಡಿಟ್ ಮಲ್ತ ಐನ್ ಹಿಡ್ಬೇಕು ತೂರ್ನಾಗ ಮಸ್ತ್ ಪ್ರೇಮ್ ಅಲ್ತತ್ತೆ ಹೆಂಗುಲ್ ನಾನು ಒರಿ ಅದ್ನತ್ತು ಒಂದು ಪನ್ನ ಎನ್ನ ಒರಿಯನ ಫಿಲ್ಮ್ ಅಂದತ್ತು ಒಂದು ಇಡೀ ಎಂಟೈರ್ ಟೀಮ್ದು ಒಂದು ಸಿನಿಮಾ ಒಂದು ನಿರ್ಮಾಪಕರನ ಒರಿಯನ ಟೀಮ್ ಫಿಲ್ಮ್ ಹತ್ರ ನಿರ್ದೇಶಕನ ಒರಿಯನ ಸಿನಿಮಾ ಅತ್ತು ಒಂದು ನೆಟ್ ಟೀಮ್ ವರ್ಕ್ ಕಂಪ್ಲೀಟ್ ಟೀಮ್ ವರ್ಕ್ ಒಂದು ಇಡೀ ಟೀಮ್ ಎಂಕಿ ಎತ್ತು ರೆಸ್ಪಾನ್ಸಿಬಿಲಿಟಿ ಉಂಡ ಪ್ರತಿಯೊರಿಯಾಗ್ಲೂ ಆತದ ರೆಸ್ಪಾನ್ಸಿಬಿಲಿಟಿ ಗೆದೊಂದು ಮಲ್ತದೆ ಅಂಚ ಫೈನಲ್ ನೆತ್ತ ರಿಸಲ್ಟ್ ಎಂಗಲ್ ತೂನಾಗ ಎಂಗಲಿಗೆ ಮಸ್ತ್ ಖುಷಿ ಆತದೆ ದಯಗಂತ ಪನ್ನ ಒಂಜಿ ಫಸ್ಟ್ ಟೈಮ್ ಎಂಗಲ್ ಒಂಜಿ ಸಿನಿಮಾ ಮಲ್ಪುನ ಪಂಪಿನ ಒಂಜಿ ಅಂದು ಎಂಕಲ್ ಫಸ್ಟ್ ಟೈಮ್ ಮಲ್ಪುನ ಅಂದು ಆಂಡಲ ಎಂಕಲ್ನ ಮಿತ್ತ ಒಂಜಿ ಪ್ರೌಡಿಮೆ ಬರೋದುಂಡು ಒಂಜಿ ಪ್ರೌಡ್ ಫೀಲ್ ಬರೋದುಂಡು ಸೊ ಫೈನಲಿ ಒಂಜಿ ನ್ಯಾಯ ಕೊರ್ತಾ ಬಂದ ಒಂಜಿ ಫೀಲ್ ಬರೋದುಂಡು ನನ್ನ ಏನತ್ತನಲ್ಲ ಜನಕ್ಕೆಲ್ಲ ಆಶೀರ್ವಾದ ಬೋಡಾತೆ ತುಳುನಾಡ್ದ ಫುಲ್ ದೈವನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನಗೂ ತುಳುನಾಡ್ದ ಜನಕ್ಕಲು ಒಂಜಿ ಆಶೀರ್ವಾದ ಮಲ್ತಿರ್ನಾಂಡ ಖಂಡಿತ ಒಂದೆರ್ದು ಪೊರ್ಲುದ ನನಾತ್ ಸಿನಿಮಾ ಖಂಡಿತವಲ್ಲ ಬರ್ಪುಂಡು ದಯಗಂತ ಒಂದು ಹೊಸ ಒಂಜಿ ಟೀಮ್ ದಕಲು ಒಂಜಿ ಇಂಚ ಸಿನಿಮಾ ಮಲ್ತಿರಂದು ಪಂಡ ನನಾತ್ ಹೊಸ ಟೀಮ್ ದಕಲಿಗೆ ಒಂಜಿ ಪ್ರಚೋದನೆ ದಿಕ್ಕೊಂಡು ಇಂಟ್ರೆಸ್ಟ್ ಬರ್ತದೆ ಹೊಸ ಸಬ್ಜೆಕ್ಟ್ ಹೊಸ ತುಳು ಚಿತ್ರರಂಗ ನನಾತ್ ಮಿತ್ ಬರಡು ಮಿತ್ ಬರಡು ಅವು ಒಂಜಿ ಎಂಕನ ಒಂಜಿ ಆಶೆ ಎಸ್ ಇರ್ದಾದ ಬಂದ್ಬರ್ ಸರ್ ರೌಂಡ್ ಮಾಡ್ತೀವಿ ಸರ್ ಅವೇ ಇಂಬರ್ ಬಣ್ಣಕ್ಕನೆ ಎಂಕ್ಲೆಗ್ ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮಲ್ತದ್ದು ಒಂಜಿ ಎಡ್ಡೆ ಪಿಕ್ಚರ್ಗೆ ಎಡ್ಡೆ ಸಪೋರ್ಟ್ ಮಲ್ತಿಂದ ನನಾತ್ ಎಡ್ಡೆ ಪಿಕ್ಚರ್ಲು ಬರ್ರೆ ಸಾಧ್ಯ ಉಂಟು ಮಾತ ನಮ್ಮ ತುಳುನಾಡದ ಮಾತ ಕಲಾಭಿಮಾನಿಗಳು ಸರ್ವಧರ್ಮ ಕಲಾಭಿಮಾನಿಗಳು ಮತ್ತದು ಐನೊಂಜಿ ತೂದು ಎಂಕ್ಲೆಗ್ ಒಂಜಿ ಬ್ಲೆಸ್ಸಿಂಗ್ ಕೊರೋಡು ಪಂಡದಕ್ಕೆ ಏನೊಂದಲ್ಲ ತೂಯಿನಕಲು ಅವೇನೊಂಜಿ 4 ಜಂಟ ಪಂಡೆರಡ ಮೊಕ್ಕಲ್ಲಾಗಿತ್ತು ಪುನಗ ಒಂಜಿತ ನಮ್ಮ ತೂಪದ ಒಂಜಿ ಸಿನಿಮಾ ತೂಪ ತೂದು ಬತ್ತದಾಕಲ ಒಂಜಿ ಎಕ್ಸ್ಪೀರಿಯನ್ಸ್ 4 ಜಂಟ ಪಂಡೆರಡ ಎಂಕಲೆ ಮಸ್ತ್ ಹೆಲ್ಪ್ ಐತೆ ನಮಗೆ ನೆಟ್ ಫೇಸ್ಬುಕ್ ಅವಾರ್ಡ್ ವಾಟ್ಸಪ್ ಅವಾರ್ಡ್ ಅಂಚೆನೆ ನಮ್ಮ ಯೂಟ್ಯೂಬ್ ಸೋಷಿಯಲ್ ಮೀಡಿಯಾಡ್ ಎಂಕಲು ಟ್ರೇಲರ್ ರಿಲೀಸ್ ಮಲ್ತದೆ ವಿದಿನ್ 10 days 1 week ದುಲೆ ಆಲ್ಮೋಸ್ಟ್ 1,20,000 ಅಂಚೆನೆ ಯೂಟ್ಯೂಬ್ ವ್ಯೂಸ್ ಅಂಚೆನೆ ಬೊಕ ಫೇಸ್ಬುಕ್ 1,25,000 ಅಂಚೆನೆ ಬೇತೆ ಅಂಚೆ ಬಂದು ಸಾಧಾರಣ ಒಂದು 3 ಲಕ್ಷ ಜನ ಇತ್ನೆಟ್ಟನೆ ಎಂಕ್ಲ ಟ್ರೇಲರ್ ತೂತಿರು ಮಸ್ತ್ ಮಾತೆಲ್ಲ ಇಷ್ಟಪಡ್ತಿದೆ ಮಸ್ತ್ ಕಮೆಂಟ್ಸ್ ಮಾಡ್ತಿದೆ ಅಂಚ ಅದು ಎಂಕ್ಲೆ ಮಸ್ತ್ ಇಂದು ಖುಷಿ ಆಗ್ತದೆ ಅಂಚ ಎಂಕ್ಲೊಂಜಿ ಅಂಚನೆ ಅವೇ ಲೆಕ್ಕ ಸಿನಿಮಾಲ ಥಿಯೇಟರ್ಗೆ ಬಂದು ತೂಗಾಡು ಎಂಕ್ಲೇನೊಂಜಿ ಬ್ಲೆಸ್ಸಿಂಗ್ ಕೊರೋಡು ಪಂಡದಕ್ಕೆ ಏನೊಂದಲ್ಲ ಎಸ್ ಇತ್ತೆ ಹೀರೋ ಮಂಡ್ಯಡ್ ಹೀರೋಯಿನ್ ಮಂಡ್ಯಡ್ ದಾದ ಬಲ್ತೊಂದು ಎನ್ನ ಮಂಡ್ಯಡಿತ್ತೆ ಆ್ಯಕ್ಚುಲಿ ಯಾನ್ ಏತ್ ಎಕ್ಸೈಟ್ ಆತೆ ನರ್ವಸ್ಲ ಆತೆ ದಯಪಂಡ ಫೆಬ್ರವರಿ 22ಗೆ ರಿಲೀಸ್ ಆವೊಂದುಂಡು ಸೊ ಈತ್ನೆಟ್ಟೆ ಎಂಚ ಸಪೋರ್ಟ್ ಕೊಡ್ತೇರ ವೀಕ್ಷಕರ ಅಂಚನೆ ನನ್ಲ ಸಪೋರ್ಟ್ ಮನ್ಪಡ್ ಒಂಜಿ ಪೊಸ ಬೇರೆಗ್ ಒಂಜಿ ಸಾದಿ ತೊಚ್ಪವರ ಕಾರಣ ಆವಡ್ ದಯಪಂಡ ಅಕ್ಕುಲಿಜ್ಜಿಂದ ನಮ ಇಜ್ಜ
ವ್ಯೂವರ್ಸ್ ತೂವರೆ ಬತ್ತದಿಂದ ನಮ್ಮ ಹೆಜ್ಜ ಸೊ ಮಾತೆರ್ಲ ತೂವರೆ ಫಿಲ್ಮ್ ತೂದು ಎಂಕ್ಲೆಗ್ ಸಪೋರ್ಟ್ ಆಶೀರ್ವಾದ ಮನ್ಪಡಂದು ಅನ್ಕೇನಂದಲ್ಲ ಥ್ಯಾಂಕ್ ಯು ಮುಂಚೆನ್ನ ಡೈರೆಕ್ಟರ್ ಶರತ್ ಎಸ್ ಪೂಜಾರಿ ಭಾಗದೋಟ ಅಂಚನೆ ಪ್ರೊಡ್ಯೂಸರ್ ರೊನಾಲ್ಡ್ ಮಾರ್ಟಿ ಸರ್ ಅಂಚನೆ ಹೀರೋಯಿನ್ ಐಶ್ವರ್ಯ ಆಚಾರ್ ನಿಕ್ಲಿನ ಎಕ್ಸ್ಪೀರಿಯನ್ಸ್ ಪಟ್ಟೊಂಡಾರ ಅಂಚನೆ ಫಿಲ್ಮ್ ದಾದ ಉಂಡು ಪನ್ಪನ ಅಂಚನೆ ಮಾಹಿತಿ ಬರಿಯಾರ ಅಂಚನೆ ಚಿತ್ರನ ಥಿಯೇಟರ್ ಇವತ್ತು ತೂಲೆ ಪನ್ಪನ ಒಂಜಿ ರಿಕ್ವೆಸ್ಟ್ ಮಂತೊಂಡಾರು ಧನ್ಯವಾದ ರೆಕ್ಲಿ ಮೋಚಿ ಎಸ್ ವೀಕ್ಷಕರೇ ಇಂದು ಕಂಬಳಬೆಟ್ಟು ಭಟ್ರೆನ ಮಗಲ್ನ ಬಗ್ಗೆ ಚಿತ್ರತಂಡ ಪಂಡಿನಂಚಿನ ಎಂಕ್ಲೊಟ್ಟುಗು ಪಟ್ಟನಂಚಿನ ವಿಚಾರ ಚಿತ್ರ ದಾದ ಉಂಡು ಪಂಡ ಒಂಜಿ ಪೊಸಬ್ಬೆರೆಗ್ ಇತ್ತೆ ಆಲ್ರೆಡಿ ಪನ್ನ ಲೆಕ್ಕನೆ ಪೊಸಬ್ಬೆರೆಗ್ ಒಂಜಿ ವಿಶೇಷ ಅವಕಾಶವನ್ನು ಕೊರ್ದು ಪೊಸಬ್ಬೆರೆ ಮಲ್ತನಂಚಿನ ಒಂಜಿ ಪ್ರಯತ್ನ ವಿಭಿನ್ನವಾದ ಮೂಡ್ದು ಬೈದ್ರೆ ಆಲ್ರೆಡಿ ಇತ್ತೆ ಟ್ರೈಲರ್ ಪೂರ ತೂನಗ ಗೊತ್ತಾವೊಂದುಂಡು ಮೂವಿದ ಬಗ್ಗೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆವೊಂದು ನಾವು ಸೊ ಫೆಬ್ರವರಿ 22 ತಾರೀಕು ದಾನಿ ಕರಾವಳಿಡು ಅಂಚನೆ ಬುಕ್ಕ ಕೆಲವೇ ದಿನ ತಾಂತರಡು ಇಡೀ ನಮ್ಮ ಜಗತ್ತುಡು ಪುನಃ ತುಳುವಿರು ತುಯ್ಯರೆ ಅನುವಾಪ ಲೆಕ್ಕ ಪೂರ ಚಿತ್ರ ರಿಲೀಸ್ ಆವೊಂದುಂಡು ಅಂಚನೆ ಸಾಧಾರಣ ಒಂಜಿ 2 ತಿಂಗಳದ್ದು ಬುಕ್ಕ ಕನ್ನಡಡ್ಲ ಈ ಒಂಜಿ ಚಿತ್ರ ಬರಿಯಾರುಂಡು ಈ ಮೂಲಕ ನಮ್ಮ ತುಳುನಾಡದ ಸಂಸ್ಕೃತಿ ಆತನಾಡ ತುಳುನಾಡದ ವಿಚಾರ ಪೂರ ದಾದ ಉಂಡು ಒಂದು ಒಂಜಿ ಇಡೀ ಕರ್ನಾಟಕಗೆ ತೆರಿಪವನಂಚಿನ ಒಂಜಿ ಪ್ರಯತ್ನ ಈ ಒಂಜಿ ಚಿತ್ರತಂಡ ಮಲ್ತೊಂದುಂಡು ಒಂಜಿ ಚಿತ್ರತಂಡದ ಈ ಒಂಜಿ ಪ್ರಯತ್ನಗ್ ಆಲ್ ದಿ ಬೆಸ್ಟ್ ಪನ್ನೊಂದು ಈ ಒಂಜಿ ವಿಶೇಷ ಕಾರ್ಯಕ್ರಮ ಹಿಡಿಗೆ ಮುಗಿತೊಂದುಲ್ಲೆ ಒಂದು ಇನ್ನಿತ ವಿಶೇಷ ದುಂಬುದ ಕಾರ್ಯಕ್ರಮದೊಟ್ಟುಕು ಬುಕ್ಕ ಪಿರತಿಕ್ಕುವೆ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಅಂಚನೆ ಮನೋರಂಜನೆಗಾದ ಒಂದು ಪ್ಲೇ ವಿ4 ನ್ಯೂಸ್ ನಮಸ್ಕಾರ.